ಉಮೇಶ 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 ಸಿಮೊಂಡ ಉಮೇಶ ಸಿಮೊಂಡ ಉಮೇಶ ಕೂಕು ಉಮೇಶ ಸಿಮೊಂಡ ಉಮೇಶ ಸಿಮೊಂಡ ಉಮೇಶ ಸಿಮೊಂಡ ಜಗ್ ಸಿಮ ಪುಡಿತರು ಮಾರ ಈ ಒಂಜಿ ಸಿಂಹ ಸಿಂಹತ್ತ ಸಿಂಹನಾ ಸಿಂಹ ಸಿಂಹ ಬಂಡದಾದ ಸಿಂಹ ಬಂಡದಾದ ಸಿಂಹ ಬಂಡದಾದ ಸಿಂಹ ಬಂಡದಾದ ಪಿಲಿ ಬಂಡದಾದ ನಿನ್ನೆಟ್ಟು ದಾದ ಮಾರ ನೆಟ್ವರ್ಕ್ ಜಾನ್ 10 ರೂಪಾಯಿ ಕೊರ್ತು ಆಯ್ತಾ ಒಂಜಿ ನೆಟ್ವರ್ಕ್ ಪತಂಬರ್ರೆಗ್ ಅಂಗಡಿ ದೂರ ಉಂಡಾ ಕಾಡಿನ ರಾಜ ಕಾಡಿನ ರಾಣಿಯಾನ್ ಕಾಡಿನ ರಾಜ ಸಿಂಹಾಂಡ ನಾಡಿನ ರಾಣಿಯಾನ್ ಕಾಡಿನ ರಾಜವು ನಾಡಿನ ರಾಣಿಯಾನ್ ರಮೇಶ್ ಲೈಕ್ ಡನ್ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡಿ ಆಯ್ತಾ ಸೂಪರ್ ಸೂಪರ್ ನೈಸು ಥ್ಯಾಂಕ್ ಯು ಸಿಂಪಿನಿ ಉಲ್ಲನೆ ಈ ಸಿಂಹಗು ಸಿಮ್ಮಿನಿ ಎಂಚ ಸಿಮ್ಮಿನಿ ಯಾನು ನಾಡಿನ ರಾಣಿ ಮಾರೆ ಕಾಡಿನ ರಾಣಿ ಅತ್ತು ಕಾಡಿನ ರಾಣಿ ಅತ್ತೆ ಯಾನು ನಾಡಿನ ರಾಣಿ ಅತ್ತಾಂಡ ಬಲ್ಲ ಪೊಯ್ ಮಂಗಳದೇವಿಗೆ ದಾಯಿಗೆ ದಾದುಂಡ ಅವಳು ಗಮ್ಮತ್ತುಂಡ ಮಂಗಳದೇವಿಡು ದಾದುಂಡು ಗಮ್ಮತ್ತುಂಡ ಆಯ್ ಮೂರ್ತಿ ಮೂರ್ತಿ ಅಂಡ ಕೋಪಗೆತ ಅರೆಗೆ ಮಕ್ಕರ್ ಮನ್ಪೆಗೆ ಅಂಚ ಪನ್ನೊಲಿಯ ಮೂರ್ತಿ ಇರು ಅಂಚ ಪನ್ನೊಲಿಯ ರಮೇಶ್ ಜೆ.ಕೆ. ಮೂರ್ತಿ ಕೃಷ್ಣ ಎಂ.ಕೆ. ಸಿಂಹಗು ಬುಕ್ಕ ಸಿಂಹನಿಗೂ ವಿವಾಹ ಮಹೋತ್ಸವ ಎನ್ನ ಸಿಂಹ ಉಂಡು ಪೊಕ್ಕಡೆ ಬನ್ನಿ ಯಾನು ಪೊಕ್ಕಡೆ ಬನ್ನಿಗೆ ಗೋಲೆರ್ ಮಾರೆ ಜನಕ್ಲಿಂಬರೆಲ್ಲ ತಂಬಲೆ ಮಾರೆ ಪೂರೆಲ್ಲ ಎನ್ನ ಯಾನೆ ಕಡೆ ವೈಟಿಗೆ ಪೋಯ ಉಮೇಶ ಪೂರೆರ್ಲುಂಡತ ಎನ್ನ ಚಾನಲ್ಡ್ ಪೋದು ಏರ ಅಕ್ಲೇನ್ ಪೂರ 100 ಜನ ಹೈಡ್ ಮಂತೀತೇರು ಏರ್ ಹೈಡ್ ಮಾಡ್ತೀನಿ ಗೊತ್ತು ಎನ್ನ ದಾನೆ ಚಾನಲ್ ಜನ ಬರ್ಪುಜೇರು ತೂಪೆ ಎನ್ನ ಮಿತ್ತಿಡ್ ಪೋದು ಹೈಡ್ ಮಂತೀತೇರು ಯಾನ್ ಬಕ್ಕ ವೈಟಿಗೆ ಪೋದು ಫುಲ್ಲು ರಿಮೂವ್ ಮಂತೆ ಅಕ್ಲೇನು ದಾಯ ಪೊಕ್ಕಡೆ ಹೈಡ್ ಮಲ್ಪೊಡು ಅಕ್ಲೇನು ಬ್ಲಾಕ್ ಮಂತೀತೀನಿ ಜನಕ್ಲೇನು ಪೂರ ಬರ್ಪಿನಕಲೇನು ಐಕೆ ಹೋದು ರಿಸೀವ್ ಮಂತ್ ಅಕ್ಲೇನು ಪೂರ ಗೊತ್ತಾಂಡು ಯಾನ್ ಯೂಟ್ಯೂಬ್ ಸರ್ಚ್ ಮಂತೆ ಎಂಚ ಮಲ್ಪುನಿ ಬಂದು ಮಂತೆ ನೆಟ್ ಸೈತೇ ಬಂದು ಮಾರ ಯಾನ್ ಕಾತೆ ತಿರ್ಗೋ ನಿತ್ತು ಬಕ ದಾದ ಮಲ್ಪುನಿ ಬಕ ಬತ್ತೆ ಮೇಡ ಮೂರ್ತಿ ಅವಲೆ ಕಾತಂದಿತ್ತೇರು ಇತ್ತ ಬರ್ಪ ಬಕ್ಕ ಬರ್ಪ ಬಂಡದು ಅತ್ತೆ ಮೂರ್ತಿ ಓ ಮೂರ್ತಿ ಪೂರೆ ನನ್ನ ಹೈಡ್ ಮಂತೀತೀರು ಮಾರೆ ಏಲೇಚೇರು ಯಾನ ತೂಪಿನಿ ಎನ್ನ ಲೈಫ್ಗೂ ಜನದಾನೆ ಕಮ್ಮಿ ಏರಾದಿಪ್ಪು ಹೈಡ್ ಮಲ್ಪುನಕುಲು ಮೂರ್ತಿ ಉಳ್ಳರಾ
ಸನಿ ಮಾರತಿ ಅಕ್ಕ ಸಬ್ ಮಲ್ಪ್ಲೆ ಚಾನಲ್ಗೂ ಮೂರ್ತಿ ಎರಡು ಉಂಡ ಚಾನಲ್ ಉಂಡ ಪಲ್ಲೆ ಯಾನ್ ಬ್ಲೂ ಕೊರ್ಪೈರೆಗ್ ಉಂಡ ಮೂರ್ತಿ ಚಾನಲ್ ಉಂಡಾ ಉಂಡ ಚಾನಲ್ ಪಲ್ಲೆ ಮಾರ್ರೆ ಮೂರ್ತಿ ಅಂಚನೆ ಫಸ್ಟ್ ಪಂಡ್ರದಾನೆ ರೀ ಉಂಡು ಪಂಡದು ಯಾನ್ ಚಾನಲ್ ಬ್ಲೂ ಕೊರ್ಪು ಜನ ಉಂಡು ಪನ್ನಡವೆ ಚಾನಲ್ ಬ್ಲೂ ಕೊರ್ಪಾಯನು ಚಾನಲ್ ಇತ್ತಿನಕ್ಲೆ ಬ್ಲೂ ಕೊರ್ಪಾಯ ಯಾನ್ ಬಕೈರೆಗ್ ಸಬ್ ಮಲ್ಪ ಓಕೆ ಏತುಲೇರ್ ಸಬ್ಬು ಮೂರ್ತಿ ಏತುಲೇರ್ ಸಬ್ಬು ಇನ್ನು ಶೋಭಾ ಇಜ್ಜಿ ಬಂತಲ್ಲ ಅಲ್ಪ ಫಂಕ್ಷನ್ ಉಂಡಿಗೆ ಅವಕ್ಕೆ ಯಾನ್ ಇಜ್ಜಿ ಯಾವ ಪಂಡೆ ಅಲ್ಲಿ ಫಂಕ್ಷನ್ ಹೋತಲ್ಲ ಅಲ್ಲಿ ನಾಲಿಪ್ಪುನ ಸ್ಟಾರ್ಟಿಂಗ್ ಶುರುವ ಆವಡ ಮೂರ್ತಿ ಎಡ್ಡೆ ಆವಡು ನನ್ನ ಲಾತ್ ಜಾಸ್ತಿ ಅವಡು 4 ಜನ ಓಕೆ ಯಾನ್ ಆಂಡ 5 ಜನ ಉಮೇಶ ಬಲ್ಲೆ ಮನ್ಪರ ಉಮೇಶ ಸಬ್ ಮನ್ಪರ್ ಸುಮೇಶ್ ಹೆಜ್ಜೆ ನೆಟ್ ಕಾಲಿಗೆ ಶಿವರಾಜ್ ಕುಮಾರ್ನ ಡ್ಯಾನ್ಸ್ ಎನ್ನ ಒಂಜಿ ರೀಲ್ಸ್ ಮಸ್ತ್ ಒಂಜಿ ಜಾಸ್ತಿ ವ್ಯೂಸ್ ಆಂಡೈಕ್ ಚಾನೆಲ್ ಅದು ಮಸ್ತ್ ಸಮಯ ಆಂಡಿ ಬೊಕ ದಾನಿ ಸಬ್ ಇಜ್ಜಿ ಸುರುಕೆ ಬನ್ನಗ ಜನಕ್ಕಲು ಒಂತೆ ಕೇನೊಡು ಗೊತ್ತಾನೆ ಸಬ್ಬು ಕೊರ್ಲೆ ಚಾನಲ್ ಉಂಡು ಪಂಡದು ಸುಡುಕೆ ಪನೋಡು ಬುಕ್ಕ ಪನ್ ಪುನತ್ ಈತ ದಿನ ಬರ್ತಿನಾರಿಗೆ ಒಂದು ಸಾಧಾರಣ ಆತಂದ ಅಂದು ಪಾಡ್ಲೆ ರೀಲ್ಸ್ ಪಾಡ್ಲೆ ಅಡ್ಡೆ ರೀಲ್ಸ್ ಪಾಡ್ಲೆ ವನಿತಾ ಹಾಯ್ ಇನ್ನು ಶೋಭಾ ಇಜ್ಜಲಿಗೆ ಅಲ್ಲಿಗೆ ಫಂಕ್ಷನ್ ಉಂಡು ಬಂತಲ್ಲ ಕೋಡೆ ಯಾಕಡ್ಲ ಪಂಡಲ್ಲ ಇಂಕ ಫಂಕ್ಷನ್ ಉಂಡಕ್ಕ ಇನ್ನಿಂದು ಆವ ಪಂಡ ಓಕೆ ಸ್ಟಾರ್ಟ್ ತೂತು ಚರ ಬರತ್ತೆ ಹೆಂಗ್ ಗೊತ್ತಿಜ್ಜಿ ಹೆಂಗಿರ ಚಾನಲ್ ಉಂಡು ಬಂದು ಗೊತ್ತಿಜ್ಜದೆ ಯಾನ್ ಪಕ್ಕಡೆ ಬಂದು ಪುನೇಂದೆ ತೂಪೆ ತೂಪೆ ವನಸಾಂಡೆ ವನಸ ಆತಿಜ್ಜಿಯ ನನ್ನ ಅವಡಂತೆ ಲೇಟ್ ಉಂಡು ದಾಲ್ ದಾಲ್ ದಾದ ಕಜ್ಜಿಪು ತೊಗರಿ ಬೇಳೆ ವನಿತ ನಿಕ್ ದಾದ ನಮ್ಮ ಚಾನಲ್ ಮಾತು ಏರ್ಲಿಜ್ಜೇರಿತ್ತ ಪೂರ ಬುರ್ದು ಪೈರ್ ನಮ್ಮನ್ ಅನ್ನೊನ್ನೆ ಇಜ್ಜೇರು ಆರಿಲ್ಲ ಊರು ಬೈದೇರು ಗೊತ್ತಂಡ ಊರು ಬೈದೇರಾರು ಸುದ್ದಿಜ್ಜಿ ಮಾತ್ರ ಅವೇ ಕಾರ್ ಲೈವ್ಗೆ ಬರ್ಪುಜೇರು ಇತ್ತೆ ಬರ್ಬೇಡ ನಾ ಊರದು ಪೊಯ್ ಬಕ್ಕ ಬರ್ಪೇರು ಐಕೆ ಇಂಕ ಲೈವ್ ಮಲ್ಪರ ಸ್ಟೇಜ್ ಖಾಲಿ ವೀಡಿಯೋ ಪಾಡ್ನು ಏತು ದಿನ ಪುಂತು ಪಂಡ ಅಂಚೆ ನೀವು ಒಂಚೂರು ಬೇಗ ಬರ್ತೇನಾ
ಟೀ ಹಿಡ್ದು ದಾದ ಕಜಿ ಪೊನ್ನಿತಾಗ ಅಲ್ಪ ಏನು ತೂಪು ನೀವು ತಜಪಾವೆ ಟಿವಿ ತೂಪುನಿಯಾ ಒಂಜಿ ಶಾರ್ಟ್ಗೂ 2K ವ್ಯೂಸ್ ಆತನ ಭಾರತಿಕ ಓ ಅಂದೆ ಓಕೆ ಮೂರ್ತಿ ಯಾನ್ ತೂಪವ ಯಾನ್ ತೂತಿಜಿ ಇತ್ತಾನ್ ಬ್ಲೂ ಕೊರಿಯಾತ ನಾನು ಬರ್ಪುಣೆ ಇಂಕು ಯಾನ್ ಸಬ್ ಮಲ್ಪೆ ಹೌದಾ 4 ಜನ ಅದಿರಿ ಮತ್ತೆ ಜಾಸ್ತಿ ಬರೋಡತ ಜಾಸ್ತಿ ಬರ್ಪುಣು ಜಾಸ್ತಿ ಬರಡು ಆಯ್ನಾತು ಬೇಗ ಎಗ್ಗ ಎಂಕ್ಲಿಗೆ ದಾಲ್ ಎಗ್ಗುಂಡು ಎಗ್ಗುಂಡು ಯಾನು ಮಂದಿಜಿ ಜೊತೆಗೊತ್ತಲೆ ಸಾರು ಮಲ್ತೆ ಇಜ್ಜಿ ಒಳ್ಳೆದು ಓಲೇರು ಓಲೇರು ಯಾನ್ ಎರಡಲ್ಲ ಕೇನುಜಿ ಸಬ್ ಕೇನುಡು ಮಾರಾಯ ಒಂಚೂರು ಕೇನುಡು ದಾಯಿಗೆ ವನಿತಾ ಓಲು ಊರುಡಿಜ್ಜೇರಾ ಊರುಡಿಜ್ಜೇರಾ ಮಲ್ಪರೆ ಪಂಡು ಬೊಕ ಇಂಚ ಸಬ್ಬು ಆಪಿನಿ ಮಂತನ ಮಾತ್ರ ಆಪುನಿ ಬೊಕ ಇಂಚ ಆಪುನಿ ಸಬ್ಬು ಹಾಂ ಕೋಡೆ ತೂಯೆ ಒಂಜಿ ಲೈವ್ಡು ಅಣ್ಣ ಓ ಅಂದಾ ಅಮ್ಮ ಲೈವ್ ಬರ್ಬಜೇರ ಏನ ಲೈವ್ ವಾ ಲೈವ್ಗ್ಯಾ ಪಾತೇರಿಯನಾ ಬೇತೆಡ್ ಮಾತನೇ ಎಲ್ಲರೇ ಪುಡ್ಸೋತುಂಡು ಅಕ್ಲೆಗ್ ఆంజొన్నల ఇవిడుతుయ్య అందా ఇప్పడు అవే వాళ్ళు ఊరు బయదరా అంది చిన్న అనిపోయారు కొంచెం పొడి నేర్పించేవాళ్ళు కొన్ని వాళ్ళ లైవ్ బతురా అవి కాంజోళ్ళ లైవ్ పోపునా అందు ಇತ್ತೆ ಪ್ರಕಾಶ್ ಅಕ್ಕಳು ಮಕ್ಕಳು ಮತ್ತೆ ಏರ್ಲಿ ಇಜ್ಜಿರು ದಾದ ಆತಂಡ ಅಕ್ಲೆ ಮಾತ
ಬರ್ಪಿನಕ್ಲು ಓಡಿ ರಿಟರ್ನ್ ಬಲ್ತೊಂಬೋಂದುಲ್ಲೆ ಇರಂದೇ ಗೊತ್ತಾಪುಜಿ ವನಿತ ಅತ್ತ ಈ ದಾರಿಯಲ್ಲಿ ಪುನೀತ್ನ ನೆಕ್ ಪಾಟಿ ಪಾತೇರಿಯ ಅಂದ ಓಕೆ ಪುನೀತ್ನ ಪದ್ಯ ಬರೋದುಂಡು ಏರ್ ಬರಂದೆ ಕುಲ್ಲಡ ವನಿತ ಎಂಕ ಒಬ್ರು ದಾಲೆಜ್ಜಿ ಬತ್ತೆಡ ಬರ್ಪೇರು ಪೋಯಡ ಏರೆಲ್ಲ ಕಾಪುನ ಬುದ್ಧಿ ನಿಜ್ಜೆ ಎಂಕ್ ಬತ್ತಿನ ಕಡ್ಲ ಬಾತೇರ್ನು ಪೋತಿನ ಕಡ್ಲ ಪೋಬೇರು ಅತ್ತೆ ಐಟು ಬೊಕ ದಾದ ಮಲ್ಲ ವಿಷಯ ಪಾತೇರು ನದ ಪೂರ ತೂಪುನ ಇಜ್ಜಿ ಅಕಲ್ನ ಇಷ್ಟ ಓಡೆಲ್ಲ ಬರಡು ಓಡೆಲ್ಲ ಪಾಡು ಕೇನು ಜೈಂಕುಲು ದಾದಮೂರ್ತಿ ಮೂರ್ತಿ ಮೂರ್ತಿಯೇ ಅವು ದಾನೆ ಮೂರ್ತಿ ಕೃಷ್ಣ ಆತೀನಿ ಕೃಷ್ಣ ಮೂರ್ತಿ ಆಂಡ ಓಕೆ ಅವು ಮೂರ್ತಿ ಕೃಷ್ಣದಾಯ್ ಸ್ಟಾರ್ಟಿಂಗ್ ಕೃಷ್ಣ ಮೂರ್ತಿ ದಿಲೆ ಮಾರೆ ಎಂ ಕೆ ಏಲೆ ಪುಡಿರೇನಿ ಎಂ ಕೆ ಓ ಪುಂಜು ಪನ್ಲ ವನಿತಾ ಪನಿಯಾ ಅವು ಪದ್ಯ ಒಂದುಂಡು ಬಾನದಾರಿಯಲ್ಲಿ ಅವು ಎಂಚಿನ ಬಾನದಾರಿಯಲ್ಲಿ ಅತ್ಯ ಪುನೀತ್ನ ಪದ್ಯ ಉಂಡತ ಹಾಯ್ ವನಿತಕ್ಕ ಹಾಯ್ ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಕೊಡುವುದನ್ನು ಕೊಟ್ಟು ಬಿಡುವುದನ್ನು ಬಿಟ್ಟು ಆ ಪದ್ಯ ಒಂದುಂಡು ನಮ್ಮ ನೆಟ್ಟು ಏರ್ಲೆಜ್ಜೇರು ಅಂದು ವನಿತಾ ಏರ್ಲೆಜ್ಜೇರು ದಾದ ಅನ್ಪುಂಡು ನಮ್ಮನ್ನು ಪೂರ ಬುಡ್ದು ಪೋಯೇರು ಇಂದು ಬೋರ್ಡ್ ಬಂದು ಮಂತೀನಿ ಬೊಕ ದಾಲತ್ತು ಮಲ್ಲೆಜ್ಜಿ ಮಲ್ಪಾಡು ಪುಟ್ಟ ಕಂದ ನನ್ನ ಪುಟ್ಟ ಕಂದ ರಾತ್ರಿ ಆಯ್ತು ಬೆಳಗುದನ್ನ ಪುಟ್ಟ ಕಂದ ನನ್ನ ಪುಟ್ಟ ದೀಪು ಈ ಓಲಿತ ಮಾರಾಯ 5 ದಿನ ಎಲ್ಲಿದ್ದೆ ಇಲ್ಲಿ ತನಕ ಸುದ್ದಿ ಇಜ್ಜಿ ಮಾರಾಯ ಬುಡಿನ ಪೂರಿರ್ನ ವನಿತಕ್ಕ ಯಾನುಲ್ಲೆ ಬರ್ಪುನಿಯ ಪಾಪರ್ಪ ಗೌರವತ ದೀಪು ಇನಿ ಶೋಭನ ಫಂಕ್ಷನ್ಗೆ ಅಂಚ ಶೋಭಾ ಇಜ್ಜಲ್ಗೆ ದಾನಿಗ್ಲೆ ಪಾತೆರ ಅಪ್ಪುಜ ಮೆಲ್ಲ ಪಾತೆರ ಪಲ್ನೆ ಬರದಿಕ್ಕ ದಾನೆ ಸುದ್ದಿ ಇಜ್ಜಿ ದೀಪುನ ಮೆಸೇಜ್ ಇಜ್ಜಿ ದಾಲೆಜ್ಜಿ ಮದಿಮೆ ಉಂಡುಗೆ ಎಂಕ ದಾದೆಯ ಮರಲು ಬರ್ತದನ ಎಂಕ ದಾನ ಮದಿಮೆನ ಬೆರಿವತ್ತಾಕೇರು ಏರೇ ಮದಿಮೆ ಸುದ್ದಿ ದಿಕ್ಕಂಡು ಅಂದ್ಯ ದೀಪು ಮದಿಮೆ ಆದ 2 ಜೋಕುಲಾವಾಗ                                                                                                                                                              ಏರ್ ಪನ್ನಾಗುಲೇರು
ಅಂಚಿನ ಮರ್ಲು ಉಪ್ಪ ಮದಿಮೆ ಉಂಡು ಪಂದು ಏರಿಯಾ ಪಂಡಿನಿಕ್ ಮಂತ್ರವಾದಿ ಒಳ್ಳೆ ಆಯ್ಪೋತೆ ವರ್ಲ್ಡ್ ಮ್ಯಾಂಗೋ ಲೇಡೀಸ್ ಹಾಯ್ ಅದು ಏರ್ ಬನ್ನಿಯಾ ಏರ್ ಬನ್ನಿ ಆಯೆ ಪನ್ಪುನ ಪೂರ ಕರೆಕ್ಟ್ ಉಂಡು ಏರು ಮಾರಯ್ಯ ಏರು ಪಲ್ನ ಮಂತ್ರವಾದಿ ಮದಿಮೆ ಅಂದ್ ಪನ್ನತ್ ನಿಕ್ ಏರ ಒರೆ ಅಂಚನ ಲೈನ್ ಪಾಡೊಂದುಲ್ಲೆ ಎಂದು ಪಣ್ಣಿ ಜಾಗ್ರತೆ ಮಲ್ಪುಲ ಅಂದು ಬೊಕ ಏರು ಪನ್ಪುನ ಏರೇ ವರ್ಲ್ಡ್ ಮ್ಯಾಂಗ್ಳೂರು ಹಾಯ್ ಬೆಲೆ ಯಾನು ಬುಕ್ಕಡೆ ಬಂಡಿನಿ ಸತ್ಯವಂಡಲ ಆಪುನ ಅಜ್ಜತ ಪ್ರೇಜರೆಜ್ಜಿ ಇಂಚೆರಿ ನಾನೇ ಭಾರಿ ಅಪೂರ್ವ ಊಡೆ ಉಲ್ಲನ ದೀಪು ಊಡೆ ಉಲ್ಲನ ಭಾರತಕ್ಕ ಯಾನು ಒನಸು ಮಲ್ತದ್ದು ಬರ್ಪೆ ಮಾಮಿ ಆವ ಒನಸು ಮಂತ್ ಬೆಲೆ ಊಡೆ ಉಲ್ಲನ ದೀಪು ಅವಳು ಪದ್ಯ ಅವನುಂಡಿ ಅವಿಂಚಿನ ಡ್ಯಾನ್ಸ್ ಕರ್ನಾಟಕ ಡ್ಯಾನ್ಸ್ ಅವೆನ್ನೆಟ್ಟು ಒಂದು ಒದುಪುಂಡು ತೋಜುಂಡ ತುಲ ದಾದಾ ಯಾನು ಊರುಡೆ ಉಳ್ಳೆ ಎಲೆಕ್ಷನ್ ಆತ ಏಪ ಎಲೆಕ್ಷನ್ ಅಂತ ಪೋಡು ಎಲೆಕ್ಷನ್ ಏಪ ಮಾರಯ್ಯ ಯಾನು ಮನಸ್ಸು ಮಲ್ತು ಬರ್ಪೆ ಮಾಮಿ ಗಟ್ಟಿ ಒನಸು ಮನ್ಪಲೆ ಬಂಜಿ ಗಟ್ಟಿ ಅವಡು ಒನಸು ಮಲ್ಪಡು ಒನಸು ಮಲ್ಪಡು ಒನಸು ಮಲ್ಪಡು ಆಕಾಶ ದೀಪವು ನೀನು ಬಂದಾಗವು ಸವೇನು ಈ ಲೋಕದಲ್ಲಿ ಮರೆಯಾದಾಗ ನೋವೇನು ತುಂದಂತೆ ಕುಣಿತು ಹೂವಾಗಿ ಅರಳಿತು ತನು ಗಟ್ಟಿ ಮನಸ್ಸು ಮಲ್ತದು ಜಿಪ್ಪೆ ಗಟ್ಟಿ ಬಂಜು ಗಟ್ಟಿ ಮನಸ್ಸು ಮಂತ ಜಪ್ಪಲೆ ಅಕ್ಕುಲ ಬರ್ಚಿ ಕಾಂಡಲಕ್ಕಲೆ ಮಾತ್ರ ದೀಪು ದಾನೆ ಸುದ್ದಿಜ್ಜಿ ನಿನ್ನ ಬೊಕ ದಾನೆ ಮೆಸೇಜ್ ಪುರ ಮಲ್ಪರೆ ಕತ್ತಲ ಪನ್ಪುನ ಬುರ್ಚೇಕಂತ ಬೊಲ್ಪುಡಿ ಏತ್ ಸೆಕೆ ಮಾರಯ ಏಪ್ರಿಲ್ ಓರ್ಂಬ ಕೇರಳಡು ಎಲೆಕ್ಷನ್ ಅಂದ ಅವಳಿ ಮಾರಯ ಶಿವರಾಜ್ ಕುಮಾರ್ ಅವ್ರು ಬುಲ್ಪ್ ನಮಗೇನ ಲೈವ್ಗೆ ಬರ್ಪನು ಬುರ್ಚಾತ ಮಾಮಿ ಬಲ ಮಾರ್ರೆ ಒನಸ ಬಂತು ಜಪ್ಪಚ್ಚ ಬಲ ಮಾರ್ರೆ ತೂಕ ಯಾನು ಇತ್ತರ ಬಲೆ ಲೈವ್ಗೆ ಏನು ಪೋಯಡ ಮಿನಿ ಆತು ಬರ್ತು ಕಾಪೇನ ಮೂಜಿ 4 ಜನಕ್ಕೆ ಬರ್ಪುನೇಕ್ ಅಂದ ಮೂರ್ತಿ ಪುನೀತ್ ಸೈತಂಡಲ್ಲ ಆಯ್ನೊಂಜಿ ನೆನಪು ಮದತ್ತು ಪೊಪ್ಪುಜತ ಆಯ್ ಶಿವರಾಜ್ ಗುಲ್ಪುಂದಿಲಾಗ ಟಿವಿಡು ಪಾಪ ಮಾರ್ರೆ ಅವೊಂಜಿ ಟೈಮ್ ಏತ ಪಾತೆರ ಪೆರಲಜ್ಜಿ ಆಯನ ಮೋನೆ ತೂನಗ ಇತ್ತಲ ಒಂಜಿ ಆಯ್ ಸೈತೆಂದು ಪನ್ನಂದು ನನ್ನಲ ಜೀವಡು ಉಳ್ಳೇ ಬಂದು
ನನ್ನ ಪುಟ್ಟ ಕಂದ, ನನ್ನ ಪುಟ್ಟ ಕಂದ. ಶೋಭಾ ಇಜ್ಜಿ ಬೋರು. ಶೋಭಾ ಇನಿ ಫಂಕ್ಷನ್ ಪೋಪೆ ಬಂತಾಲ್. ಇನಿ ಫಂಕ್ಷನ್ಗೆ ಕಲ್ಲ ಅಂಚ ಪೋಪೆ ಬಂತಾಲ್. ಹ್ಯಾಪಿ ಕುಣಿತೀರಾನಾ? ಮಾಮಿ ಬಲ್ಲೆ ಬಲೆ ಮಾರ ಬಲೆ ನಿಕ್ಲೇನೆ ಕಾಪುನಿ ಏರ್ಲೆ ಇಜ್ಜೇರು ಬಂತಲ್ವ ಅನಿತಾ ಐಕ್ ಯಾನ್ಲ ವೇ ತೂಪಿನಿ ಅಂದು ಎಕಡೆ ಮೆಸೇಜ್ ಮಂದಾಲೆ ಇಂಕ ಯಾನ್ ಇಜ್ಜಿ ಅವೇ ಎಂದು. ಕರಾವಳಿ ಮಣ್ಣಿನ ಮಗ. ಯಾಕೆ ಅಕ್ಕ ಬೇಜಾರು? ಬೇಜಾರು ಯಾಕೆ? ಬೇಜಾರಿಲ್ಲ. ಅಲ್ಲಿ ಪುನೀತದ್ದು ಸಾಂಗ್ ಹಾಕಿದ್ದಾರೆ. ಅಲ್ಲಿ ಶಿವರಾಜ್ ಕುಮಾರ್ ಕೂಗ್ತಾ ಇದ್ದಾರೆ. ತಮ್ಮಂದು ಸಾಂಗಿಗೆ ಇತ್ತು ಅದು ರಾತ್ರಿ ಆಯಿತು ಮಲಗು ನನ್ನ ಪುಟ್ಟಕ ಅಂತ ಉಂಟಲ್ಲ, ಅದು ಅದು ನೋಡುವಾಗ ಅವರು ಇನ್ನು ಕೂಡ ಜೀವಂತ ಆಗಿದ್ದಾರೆ ಅಂತ ಅನಿಸ್ತದೆ. ನಂಗೆ ಇಷ್ಟ ಪುನೀತ್. ಉಗ್ಗ ಉಂಡರೆ ಬಲೆ ಇಜ್ಜಿ ಇಜ್ಜಿ ಅವನ ಸಾತಿಜ್ಜಿ ನಾನು ಆವೋಡು ನನ್ನ ಅಂತ ಇನ್ನು ಯಾಕೆ ಬೇಗ ಪೋಯಿಂದು ಏನೋ ಯೋಚನೆ ಮಾಡ್ತಾ ಇದ್ದರು. ಇಲ್ಲ, ನಾನು ಅಲ್ಲಿ ಟಿ ವಿ ನೋಡ್ತಾ ಇದ್ದೆ. ಓಕೆ ಓಕೆ ಅಕ್ಕ, ಥ್ಯಾಂಕ್ ಯು, ಲೈಕ್ ಮಾಡಿ ಆಯಿತಾ. ಅಲ್ಲಿ ಟಿ ವಿ ನೋಡ್ತಾ ಇದ್ದೆ. ಅಲ್ಲಿ ಶಿವರಾಜ್ ಕುಮಾರ್ದು ಹಾಡು, ಪುನೀತ್ ರಾಜ್ಕುಮಾರ್ದು ಹಾಡು ಬರ್ತಾ ಇತ್ತು. ಆ ಸಣ್ಣ ಒಂದು ಮಗು ಹಾಡು ಡ್ಯಾನ್ಸ್ ಮಾಡ್ತಾ ಉಂಟು. ಅದನ್ನು ನೋಡ್ತಾ ಅಲ್ಲಿ ಬಾಕಿ ನಾನು. ಇರಿನ ಕೆವಿತಾ ಶೋಕುಂಡಿಯೇ ಇಂದವಾ ಇದು ಮೋಸ್ಟ್ಲಿ ಪಾಪತಾ ಮ್ಯಾಮ್ ಅಂದೆ ಎಂ ಪಾಪ ಐ ಜಿ ಕೂಸ್ ಅಕ್ಕ ಎಂಟನೆಲ್ಲ ನಿಮ್ದೇನಾ? ಓಕೆ, ಥ್ಯಾಂಕ್ ಯು ಕರಾವಳಿ, ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಚಾನಲ್ ಅಷ್ಟು ಒಂದು ವೈರಲ್ ಆಗ್ತಿತ್ತು ಮಾರ್ಯಾರ. ನಂದು ಲೈವು ಒಂದು 30-40 ಜನ ಆದ್ರೆ ಬರ್ತಿದ್ರು. ಈಗ ಜಾಸ್ತಿ ಇಲ್ಲ, ಯಾರು ಕೂಡ ಬರೋದೇ ಇಲ್ಲ. ಎಂತಾಗಿದೆ ಜನಗಳಿಗೆ ಅಂತ ಗೊತ್ತಾಗೋದಿಲ್ಲ. ಸುಜಿ ಹಾಯ್ ಅಕ್ಕ, ನೀವು ಊಟ ಮಾಡಿದ್ರಾ? ಇಲ್ಲ, ಸ್ವಲ್ಪ ಲೇಟ್ ಉಂಟು ಊಟ ಮಾಡಲಿಕ್ಕೆ, ಸ್ವಲ್ಪ ಲೇಟಾಗಿ ಊಟ ಮಾಡುವ ಅಂತ. ನಿಮ್ದಾಯ್ತ್ರ ಬಳಿ ಮಾಮಿ ಎಲ್ಲಡು ದಾದ ಸ್ಪೆಷಲ್ ಇನಿ ದಾಲ್ ತೊಗರಿಸಲೆ ಸಾರು ಇನಿ ಸಡಡದೆ ಆತೇಟಿ ಪಡೆ ಪಂಡು ದಾಲ ಬೊರ್ಚಿಂದು ನಾಟಕ ಬುಡಿಯ ನೆಡ್ಡ ನೀ ನಾಟಕ ಬುಡಿಯ ನಾಟಕ ನಿತ್ತನೆ ನಾಟಕದ ಲೆಕ್ಕ ಪಾತಿರುವ ನಾಟಕದ ದಕ್ಕಿ ನೆಡ್ಡಾನು ಬನ್ನಸಾಂಡ ಮ್ಯಾಮ್ಗೇನಾ? ಇಜ್ಜಿ ಇಜ್ಜಿ ನಾನು ಆವಡು ದಾಲ್ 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 ಎಲ್ಲ ದೂರ ಪೋಪುನ ಮ್ಯಾಮ್ ದಾಯಿಗೆ ಇಲ್ಲಡುಲ್ಲ ದಾಯಿಗೆ ಏನ ನಾಟಕದ ಉದಾರ ಮಂಗ ಎಂದಾದ ಬಂಡದು. ನಿಮ್ಮ ಚಾನಲ್ಗೆ ಕೆಟ್ಟ ದೃಷ್ಟಿ ಬಿದ್ದಿದೆ ಅಕ್ಕ. ನಾಳೆಯಿಂದ ಲೈವ್ ಶುರು ಮಾಡುವಾಗ ಮೊಬೈಲ್ಗೆ ಒಂದು ಲಿಂಬು ಕಟ್ಟಿ. ನೀವು ಹೇಳಿದ್ದು ಸರಿ, ಇಲ್ಲಾದರೂ ಕೂಡ ನಂದು ಇದು ಹೊಸ ಮೊಬೈಲ್. ಹಳೆ ಮೊಬೈಲ್ ಇರುವಾಗ ಎಲ್ಲ ಜನ ಬರ್ತಿದ್ದು, ಅದೆಂಥ ಸಟ್ಟಿಗೆ ಹೋಗಿದೆ ಅಂತ ಕಾಣ್ತದೆ. ಮುರಣಿ ಜಪ್ಪಿನ ಮೊಗರಡು ಶೋಭಾಜಿ ನಾಟಕ ಇತ್ತುಂಡಿಯೇ ಮಾಮಿ. ಶೋಭಾಜಿ ಅಂದ ಏನನ್ನು ಹೋಲ್ತಾರೆ ಮಾರೆ, ಎಲ್ಲ ಓಡೆ ಬಾಯ್ರುಂಡು ಏನು ಬರತ್ತ ಓಡೆಗು ವನಸ್ಸು ಮಲ್ದಾರ ದಾಲ್ ಲಿಂಬೆ ಕಟ್ಟಿ ಹೀಗೆ 3 ಸುತ್ತು ತಿರುಗಿಸಿ ಆ ರೋಡಿದ್ದು ಆಚೆ ಬಿಸಾಡಬೇಕು.
ಆಗ ದೃಷ್ಟಿ ಎಲ್ಲ ಹೋಗ್ತದೆ. ಇಲ್ಲಾಂದ್ರೆ ನನ್ನ ಕುತ್ತಿಗೆಗೆ ಕಟ್ಟಬೇಕು ಲಿಂಬೆ. ನನ್ನ ಕುತ್ತಿಗೆಗೆ ಲಿಂಬೆ ಕಟ್ಟಿ ಸುಮ್ಮನೆ ಕೂತ್ಕೊಳ್ಬೇಕು. ಮೊಬೈಲ್ ನೋಡೋರು ನನ್ನನ್ನು ನೋಡೋದಲ್ವಾ ದೃಷ್ಟಿ ಬಿದ್ದಿದೆ ಅಂತ. ಎಲ್ಲ ಪೊಲಲಿ ಟೆಂಪಲ್ಗೆ ಹೋದು ಬರೀ ಅಂದಿಯೇ ಇತ್ತೈತೆ ಲಾಸ್ಟ್ ಪೋಪುನಿಯೇ. ಅಕ್ಕ ನಾನು ಊಟ ಮಾಡಿದೆ ಅಕ್ಕ, ನಿಮ್ದು ಊಟ ಆಯ್ತಾ? ಎಂತ ಸಾಂಬಾರು? ನಾಟಕ ಮನ್ಪುಜಿ ಮಲ್ಪೊರ್ಚಿ ಕುಲ್ಲೈಟೆ ಈ ಮನ್ಪುನ ಬಿಡಿಸಿ ನಾಟಕದ ಪುದಾರ ನಾಟಕ ಮನ್ಪುಜಿ. ಎಂತ ಸಾರು? ಕರಾವಳಿ. ನಮಗೆ ಇವತ್ತು ತೊಗರಿ ಬೇಳೆ ದಾಲ್ ಮಾಡಿದ್ದು. ನೆನ್ನೆ ಮೊನ್ನೆ ಎಲ್ಲ ಎಂತ ಮಾರೆ ಭಯಂಕರ ಮೀನು. ಸರ್ಕಾರಿ ಸಾಂಬಾರಕ್ಕ. ಓ ನಿಮಗೆ ಸರ್ಕಾರಿ ಅಲ್ವಾ, ನಮ್ದೆಲ್ಲ ಗೌರ್ಮೆಂಟೇ. ಇದು ಮಸ್ತ್ ಪಾಪತೆ. ಹೌದಾ ಗಂಚ ಪಾಪ ಪಾಪ ದಾದಿ ಇರು ಹೋಗ್ತಾರ ಬಲ್ಲಿ ಗುರ್ತಂಡ ನಿಜತೆ. ಶೋಭಗ್ ಇನಿ ಫಂಕ್ಷನ್ ಉಂಡಿಗೆ. ಶೋಭಗ್ ಇನಿ ಫಂಕ್ಷನ್ ಉಂಡಿಗೆ ಅಂಚಾಲ್ ಫಂಕ್ಷನ್ ಪೋಪೆಕ್ಕ ನಿಜ್ಜಿನಿ ಎಕಡೆ ಪಂಡಲಾಲ್ ಮಕ್ಕಳೇ ಅನ್ಕೋಡೆ ಒಂತೆ ಬತ್ತದ ಪೋಯಿನ ತರ್ದಾಡು ಅಂಚ ಇನಿ ಮಲ್ಪ ಕಣ್ಣ ಪಂಡದು ಗುರ್ತಿಜ್ಜಿದೇವರೇ ಲೈವ್ ಡು ತೂಪಿನಿ ಅತೆ ಅಂಚನಾ. ಓಕೆ ಓಕೆ. ಕಾವ್ಯ ಈ ಕಾವ್ಯ ಮೊಕ್ಕಳು ಪೂರ ಹೈಡಾದಿತ್ತೇರು ಮಾರ ಯಾನ್ ಇನಿ ಪೋದು ಫುಲ್ಲು ದೆತ್ತೆ ಯಾನ್ ಇಂದೇ ಓ ಜಗುದಾದ ಎನ್ನ ಚಾನೆಲ್ ಉಂಡತೆ ಏರ ಹೈಡ್ ಮಂತಿತ್ತೀರಿ ಗೊತ್ತುಂಡೆ ಲೈವ್ ಬರ್ಪನಕ್ಲಿ ಪೂರ ಬ್ಲಾಕ್ ಮಂತಿತ್ತೀರಿ. ಬತ್ತಿನಕ್ಲಿ ಬ್ಲಾಕ್ ಆದಿತ್ತೀರಿ ಐಟ್ ತೂಪೆ ಯಾನಿ ನೀ ವೈಟಿಗೆ ಪೋದು ಚೆಕ್ ಮಂತ ಯೂಟ್ಯೂಬ್ ಸರ್ಚ್ ಮಂತದ್ದು ಚೆಕ್ ಮಂತ್ ತೂನಾಗ ಸಾಧಾರಣ ಒಂಜಿ ಎಲ್ಪ ಜನ ಹೈಡ್ ಆತೀನಿ ಎಡ್ಡೆಡ್ಡೆ ಜನಕ್ಕುಲೆಯೇ ಮಸ್ತ್ ಬೇಜಾರಾಂಡ ಅವಿನ ಕೂಡ ಇನಿದ್ದೆತ್ತೆ ಯಾನ್ ಪೂರಗ್ಲೆನ್ನ ಅವ ಅಕ್ಕಲು ಕಾಮಿಡಿ ಮಲ್ಪನೆ ಈರು ಪಾಪ ಪಂದು ಗೊತ್ತುಂಡಕ ನಮ್ಮನ್ನು ಯಾವಾಗ ಹೈಡ್ ಮಾಡ್ತಾರೋ ಏನೋ ಅಕ್ಕ. ನಿಜ ನನ್ನ ಲೈವ್ಗೆ ಬರುವವರು ತುಂಬ ಜನ ಹೈಡ್ ಮಾಡಿದ್ದಾರೆ. ಇವತ್ತು ನಾನು ಹೋಗಿ ಉಂಟಲ್ಲ ಸತ್ತೇ ಹೇಳ್ತೇನೆ, ಇವತ್ತು ನನಗೆ ತುಂಬ ಬೇಜಾರಾಯಿತು. ವೈಟಿಗೆ ನನಗೆ ನಿಜವಾಗಿ ಗೊತ್ತಿಲ್ಲ, ಯೂಟ್ಯೂಬಲ್ಲಿ ನಮ್ಮದು ಲಕ್ಕಿ ರಿಕೇಶ್ ಇದ್ದಾರಲ್ವ ಅದರಲ್ಲಿ ಅವ್ರ ಹತ್ರ ಅವ್ರದ್ದು ಚಾನಲ್ ಹೋಗಿ ಸರ್ಚ್ ಮಾಡಿ ಹೈಡ್ ಆದವರನ್ನು ಹೇಗೆ ತೆಗೆಯುವುದು ಅಂತೇಳಿ ಅದೆಲ್ಲ ನೋಡಿದ ನಂತರ ನನ್ನ ವೈಟಿಗೆ ಹೋದೆ. ವೈಟಿಗೆ ಹೋಗ್ತೇನೆ ಮಾರೆ, ಅಲ್ಲಿ ಒಂದು ಜನರನ್ನು ಹೈಡ್ ಮಾಡಿಟ್ಟಿದ್ದಾರೆ. ಯಾಕೆ ಅಂತ ಗೊತ್ತಿಲ್ಲ, ಯಾಕೆ ಆ ಥರ ಮಣ್ಣು ತಿಂದು ಹೋಗ್ಲಿಕ್ಕೆ ಮಾಡ್ತಾರೆ ಅಂತ ಗೊತ್ತಿಲ್ಲ. ಪಾಪ ಎಷ್ಟು ಜನ ಐಡಲಿದ್ರು ಗೊತ್ತುಂಟಾ. ತುಂಬ ಬೇಜಾರು. ನನ್ನ ಲೈವ್ಗೆ ಕೂಡ ಯಾರು ಕೂಡ ಬರಲಿಲ್ಲ, ಬೇಕಂತೇನೆ ಮಾಡಿದ್ದು ಮಾತ್ರ. ಇನ್ನು ನಾನು ಯಾರನ್ನು ಕೂಡ ಹೈಡ್ ಮಾಡೋದಿಲ್ಲ ಆಯಿತಾ. ಏನಾದರೂ ಬ್ಯಾಡ್ ಬಂದರೆ ಟೈಮ್ ಔಟ್ ಕೊಡ್ತೇನೆ, ಅವರನ್ನು ಬ್ಲಾಕ್ ಮಾಡಿಡೋದಿಲ್ಲ. ಇದು ಬ್ಲೂ ಕುರ್ಜಿಂಡ ಮಾತಾ ಹೈಡ್ ಮಲ್ತು ಬೇರೆ ಪಂದು ಬ್ಲೂ ಕೋರ್ನುಂಡತೆ ಅಕಲು ಬಾಕಿ ದಕ್ಲಿನ ಹೈಡ್ ಮಲ್ಪೇರು ಜಗು ತಿಕ್ಕಿರಕ್ಲಿನ ಹೈಡ್ ಮಲ್ ಈಗ ಬ್ಲೂ ಕೋರ್ಜಿನ ಅಕ್ಲಿಗೆ ಏರೆಲ್ಲ ನಮ್ಮ ಇತ್ತಿನಕ್ಲಿನ ಹೈಡ್ ಮಲ್ಪಾರ ಆಪುಜಿ ಗೊತ್ತುಂಡೆ. ಮಸ್ತ್ ಜನ ಹೈಡ್ ಮಂದೇರಿ ದಾಯಿಗಿಂದು ಗೊತ್ತಾ ಒಂದಿಜ್ಜಿ ಒಕ್ಕಡೆ ದಾಯಿಗತೆ ಅಕಲೊಂಜಿ ಇತ್ತೆ ಯಾನ್ ಕೆಲವು ಚಾನೆಲ್ ತೂಪಿ ಬ್ಯಾಡ್ ಕಾಮೆಂಟ್ ಬರೋದು ಪುಣ ಅವೇನಾಕ ತೂಪುನೇ ಇಜ್ಜಿ ಗೊತ್ತಡೆ ಅವಿನ ಗೆಲ್ಪುಲ್ಲೆ ಜವು ಸೀದಾ ಪೋಂದೇ ಪುಣ ಬಕ್ಕ ಒಂಜಿ 2 ಸರ್ತಿ ಅಕಲಿಗೆ ಆನ್ಸರ್ ಕೊರ್ಜಿನ ಉಂಡದೆ ಅಕಲು ಬರ್ಪುಜೇರು. ನಮ್ಮ ಪೂರೇಲ್ನ ಹೈಡ್ ಮಂತನ ಎನ್ನ ಚಾನಲ್ಗೆ ಜನನೇ ಬರ್ಪುಜೇರು ದಾಯಿ ಗೊತ್ತಂಡೆ ಅಕಲು ಬನ್ಪೇರು ಅಡೆ ಪೋಂಡ ಅಕಲು ಹೈಡ್ ಮನ್ಪೇರು ತಾಲ ಪಾತೆರ್ನ ಹೈಡ್ ಮನ್ಪೇರು ಅಂಚ ಪಂಡ ಚಾನಲ್ಗೆ ಬರ್ರಗೆ ಕೇನು ಚೇರು ಗೊತ್ತುಂಡೆ ಎಂಕ ಅವೇ ಮಂಡೆ ಬೆಚ್ಚಾಪಿನಿ ಐಕ್ ನಾನು ಏರೆಲ್ಲ ಹೈಡ್ ಮಲ್ಪುಜಿ ಟೈಮ್ ಔಟ್ ಒಂಜಿ 10 ಸೆಕೆಂಡ್ ಅಂಚ ಮಂತ್ ಬಿಡ್ಪೆ ಒಂಜಿ ಆಕುಲು ಅರ್ಥ ಮಂತ ನೋಡು ಬ್ಯಾಡ್ ಕಮೆಂಟ್ ಪಾಡ್ನಕುಲು ಅರ್ಥ ಮಂತ ನೋಡು ಇಜ್ಜಿಂಡ ಅಕ್ಲಿ ಹೈಡ್ ಮನ್ಪರ ಬಲ್ಲಿ ಹೈಡ್ ಮಂತ ನನ್ನ ಚಾನಲ್ ಬರ್ಪಿನ ಜನಕುಲಿ ಬರ್ಪುಜೇರು ಮಸ್ತ್ ಬೇಜಾರಣ್ಣ ಇಂಕ್ ನಾನು ಹೈಡ್ ಆಪ್ಷನ್ ಇಜ್ಜಿ. ನಿಜ ಅಕ್ಕ ನಿಮ್ಮ ಮಾತು ಹೌದು. ಒಂದು ಚೂರು ಇದು ಮಾಡಿ ಯಾಕೆ ಹೈಡ್ ಮಾಡಿ ಸಾಯ್ತಾರೆ ಅಂತ ಗೊತ್ತಿಲ್ಲ ಕರಾವಳಿ ಅವರೇ. ತುಂಬ ಬೇಜಾರಾಯಿತು ನನಗೆ ಮಧ್ಯಾಹ್ನ ನೋಡಿ, ನನಗೆ ಶಾಕ್ ಆಗಿ ಹೋಗಿದ್ದು ಗೊತ್ತುಂಟಾ. ಒಂದು 70 ಜನ ಹೈಡಲ್ಲಿ
ಎಲ್ಲ ಬ್ಲಾಕ್ ಮಾಡಿದ್ದಾರೆ. ನಾನು ಅದೇ ನೋಡುದು, ಯಾಕೆ ನನ್ನ ಚಾನಲ್ ಇಷ್ಟು ಕೂಡ ಬರ್ತಿರ್ಲಿಲ್ಲ, 5-6 ಜನ ಕೂಡ ಇಲ್ಲ, 3 ಜನ, ಶೋಭಾ, ವನಿತಾ ಮತ್ತು ಜಗ್ಗು ಮತ್ತು ಇರು ಮೂರ್ತಿ, ಉಮೇಶ್, ಇಷ್ಟೇ ಜನ ನನ್ನ ಲೈವಲ್ಲಿ ಇದ್ದಿದ್ರು. ಈಗ ಒಂದು ಪರವಾಗಿಲ್ಲ, ನಂದು ಒಬ್ಬೊಬ್ಬರಿಗೆ ರೀಚ್ ಆಗ್ತಾ ಉಂಟು ಚಾನಲ್ ನಂದು. ಸೋ ಸ್ಯಾಡ್. ಅಕ್ಕ ವನಿತಾ ಅಕ್ಕ ಹಾಯ್, ವನಸ್ಸು ಮಲ್ಪೊಡ್ಚೆಯವೇ ಆವವೇ ಲೈಕ್ ಕೊಡ್ತೆ ಸಿಸ್ ಗುರುಪ್ರದಿ ನಮಸ್ತೆ. ಬಾರಿ ಅಪರೂಪ ಮಾರಿ ಇರೆಲ್ಲ ಹೈಡ್ ಮಂತಿತ್ತಾರತೆ. ಯಾನು ಏನೇನು ಕಾಮಿಡಿಗೂ ಲೆಪ್ಪುನ್ಯವೇ ಬೇಜರಿಜ್ಜಿ ಮಾಮಿ ಪಂದು ಈರು ಮನಸ್ಸಿಗೆ ದಾಲ ಬೇಜಾರು ಮಲ್ಪೋರ್ಚಿ ಇರಿನ ಮಾಮಿಲೆತ್ತಂಡ ಶೋಭಕೋಟೆ ಅನ್ಬೆಚ್ಚ ಅಪ್ಪಿನಿ ಐಕ್ಯಾನು ಲೈವ್ಗೂ ಬರಿಯರೆ ಮನಸ್ಸಿಜ್ಜಿ ತಾಯಿಗಿಯೇ ಬಲೆಯೇ ಅಕ್ಕ ನಮಸ್ತೆ. ಎಂಚ ಉಳ್ಳಾರೆ ಅಮ್ಮ, ಎಂಚ ಉಳ್ಳೇರಿ ಯಾನ ಸೌಖ್ಯ ಈ ಸೌಖ್ಯ ಯಾಲ್ನ ಮಸ್ತ್ ಸೌಖ್ಯ ಅಲ್ಲ, ಅಮ್ಮಲ್ಲ ಮಸ್ತ್ ಹುಷಾರುಳ್ಳೆ ರವಿ. ಐದು ಬುಕ್ಕ ಟೈಮ್ ಔಟ್ ಓಪನ್ ಡಿಲೀಟ್ ಮಾಡಿ ಅಂದಿಯ ಅವು ಆಪ್ಷನ್ ಡಿಲೀಟ್ ಮನ್ಪೆ ನಾನು ಅಕ್ಕುಲ ಹೈಡ ಬಂದಿಲ್ಲ ಕವೇನಿತ್ತೆ ಸರ್ಚ್ ಮನ್ಪೆ. ವಾಚ್ ಎಷ್ಟಾಗಿದೆ ಅಕ್ಕ? ನಂದುಂಟಲ್ಲ, ನಿಜವಾಗಿ ಹೇಳ್ಬೇಕಾದ್ರೆ ನಂದು ವಾಚ್ ಅವರ್ ಕಂಪ್ಲೀಟ್ ಆಗಿದೆ. ನಂದು ಅದರಲ್ಲಿ ಕಾಪಿ ಸ್ಟ್ರೈಕ್ ಉಂಟು, 10 ದಿನದ್ದು ಕಾಪಿ ಸ್ಟ್ರೈಕ್ ಉಂಟು. ಯಾಕಂದರೆ 90 ದಿನದಿತ್ತು. ದೇವರ ದಯದಿಂದ ನನಗೆ ಬೇಗ ಬೇಗ ಮುಗಿತಾ ಉಂಟು. ಅದು ಮುಗಿದ ತಕ್ಷಣ ನನಗೆ ಅಂದರೆ ಇದಾಗ್ಬೋದು ಮೋನೋ. ನನಗೆ ಅದು ಕಾಪಿ ಸ್ಟ್ರೈಕ್ ಬಂದಿದ್ದ ಕಾರಣ ಹೀಗೆ ಉಂಟು. ಬ್ಯಾಡ್ ಕಮೆಂಟ್ಸ್ ಓದರ ಬಲ್ಲಿ ಅವು ಬಿಡ್ಲಿ ಅಂದು ವನಿತಾ ಬೊಡ್ಚಿನ ನಾವೇನು ಬುಡ್ದು ಬುಡ್ಕ ಆಕುಲು ಇತ್ತೇಡಂಜಿ ವಾಚ್ ಅವರ ಒಂದು ಪೋಪುಂಡು ಇಂಗ್ಲಿಗೆ ಆತಾ. ಸುಜಿ ಬ್ರೋ ನಮಸ್ತೆ. ಶೋಭಕೋಟೆಯನ್ನು ಅಜ್ಜ ದಾಲ ಇಜ್ಜಿ ಜಗ್ಗು ದಾಯ ಗೊತ್ತುಂಡೆ ಅಲೆಗೊಂಜಿ ಬೇಜಾರು ಪಂಡ ದಾದಾಡ್ಲ ಪನ್ಪೇರ ಅಂಚ ಪಂಡದ ಅಲೆಗೊಂಚೂರು ಬೇಜಾರು ಅಲ್ಲೊಂಜಿ ಪಂಡ ಒಂಜಿ ಇಂಕ್ ಮಸ್ತ್ ಮುಟ್ಟಾತಲ್ಲ ಕೈತ್ತಲಾತಲ್ಲ ಇಂಕ್ ಒಂಜಿ ಅಕ್ಕ ಪಂಡದು ತೆನ್ನ ಸ್ವಂತ ಮೆಗ್ದಿ ಅಕ್ಕ ಇತ್ತನಲ್ಲ ಅಂಚೆನೆ ಪನ್ಪೇರತೆ ಐಕ್ ಅಂಚದಾಲೆಜ್ಜಿ ಬಕ ಬಕ ಪಂಡಲ ಅಲ್ಲ ಲೆಪ್ಪಲೆ ದಾಲ ಮನ್ಪಲೆ ದಾಲ ಇಂಕ ದಾಲ ಬೇಜಾರು ಇಜ್ಜಿಂದು ಐಕ್ ಅವೆನ ಆಲ್ಲ ಬೇಜಾರು ಮಂತಿ ಜಲಿ ಇರ್ಲ ಬೇಜಾರು ಮಲ್ಪೊಡ್ಚಿ ಅವೇ ಜಗಾಲ್ ದಾಲ ಪಂಡೆಲ್ಲ ಇದ್ದಾಲ ಬೇಜಾರು ಮಲ್ಪೆರ ಪೋಡ್ಚಿ. ಸುಜ್ಜಿ ಬ್ರೋ ನಮಸ್ತೆ. ಹಾಯ್ ಗುರುಜಿ. ಏರು ಏತು ಬಲಿ ಬರ್ಪರು ಏರು ಬರ್ಪು ನಾವು ಬಕದಾದೇವಿಯು ಉಪವಾಸ ಕುಲ್ಲುನ ಜಗ್ವನ್ನೇ ಐಡು ತೋಜುವೇರು ಉಂಡು ಎಂಕ್ ಇಜ್ಜಿ ಜಗ್ಗುಲ್ಲೇರು. ಸುಜಿ ಬ್ರೋ ಆಯ್ ಆಂಟಿ ಆಯ್ ಹೇಳಿ ಹೇಳಿ ಸೂಪರ್ ಸೂಪರ್ ಥ್ಯಾಂಕ್ ಯು. ಇತ್ತ ಸರಿ ಅಂದು ಜಗ್ಗು ನನ್ನ ಕಮೆಂಟ್ ಸೂಪರ್ ಸೂಪರ್ ತೋಜುಂಡಾ ಬೊಕ ಮಾತೆರ ಸೂಪರ್ ಸಪೋರ್ಟು. ಗುರು ಹೀರ್ದಾಯಿಗೆ ಹೈಡ್ ಆದಿತ್ತೀನಿ, ಗುರುಪ್ರದ್ ಹೀರ್ದಾಯನ ಹೈಡ್ ಆದಿತ್ತೀನಿ, ಇರನೇರು ಹೈಡ್ ಮಲ್ತೀನಿ ಇಂಚ ಚಾನಲ್ಡ್ ಬತ್ತಿನೇನೆ ಹೈಡ್ ಮಲ್ತೀನಿ ಅತ್ತು ನಮ್ಮ ಚಾನಲ್ಡ್ ನೆಟ್ವರ್ಕ್ ಇರುತ್ತೆ ನೆಟ್ ಹತ್ತು ಹೈಡ್ ಮಲ್ತೀನಿ ಎನ್ನ ಚಾನಲ್ಗೂ ನೆಕ್ ಪೋಪಿನಿ ಇನ್ನೆ ಗೊತ್ತನೇ ಮೆಸೇಜ್ ಬರ್ಪುಂಡತ್ತೆ ಎನ್ನ ಐಕ್ ಪೋದಾಕ್ಲೇನು ಬ್ಲಾಕ್ ಮಲ್ಪುನಿ ನೆಟ್ ಮರ ಕಟ್ಟಡು ದನ ಜುರ್ಪುನಯ ನೆಟ್ ಇಜ್ಜ ಮಾರಯ ದಾದೆ ಗೊತ್ತನೇ ಅವು ನೆಟ್ಟದ ಪ್ರಾಬ್ಲಮ್ ಆಯ್ನ ಮೇನ ಉಮೇಶನ ಐಡು ಅತ್ತಿಯೇ ಎಂಕ್ ಲೈವ್ಗೆ ಬರ್ರೆ ಟೈಮ್ ತಿಕ್ಕಿದ್ಜಿ. ಓ ಅಂಚನಾ ಲೈವ್ಗೆ ಬರೋ ಟೈಮ್ ತಿಕ್ಕದ ಗ್ಯಾನಿ ರೈಟ್ ತುಯಿಲ ಕಾಡೆ ಎಂಕ್ ಇರೇನು ತುಯಿಲ ಕಾಡು ಗುರು ಪ್ರದೀಪ್ ಅಂದಿತ್ತಂಡು ಅಂಚ ಒನಸು ಮಲ್ತಾರ ಇಜ್ಜಿ ನಾನು ಆವಡು ಒನಸು. ಓಕೆ ಬಾಯ್ ಅಕ್ಕ, ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕ. ನಾನು ಕನ್ನಡದಲ್ಲಿ ಕಮೆಂಟ್ಸ್ ಹಾಕಿ ನಿಮಗೆ ಯಾಕೆ ಡಿಸ್ಟರ್ಬ್ ಮಾಡಲಿ ಅಕ್ಕ. ಬಾಯ್ ಅಕ್ಕ, ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಅಕ್ಕ. ನೀವು ಕನ್ನಡ ಮಾಡಿದರೆ ನಾನು ಕನ್ನಡ ಓದ್ತೇನೆ ಮಾರೇರೆ, ಅದಕ್ಕೇನಿಲ್ಲ ಓದ್ತೇನೆ ಮಾತಾಡಿ. ಗುರುಜಿ ಈರು ಎನ್ನ ಫ್ರೆಂಡ್ ಪಂದು ಏರಿಗ್ಲ ಗೊತ್ತು ಜಿ ಈರು ಬಲಿಮೆ ಪನ್ಪರ್ ಅಂದ ಪ್ರದಿ ಗುರು ಪ್ರದಿ ಬಲ್ಮೆ ಪನ್ಪರ. ಸುಜಿ ಬ್ರೋ ಹೊರಸು ಬಲ್ತಾರ
ಅಂದ ಫ್ರೆಂಡಾ ಸುಜಿನಾ ನೇ ಸುಜಿದಾದೆ ನಾಟಕ ಬರಬೇನಾ ಮಂಗೆ ಇನ್ನ ಶೋಭಾ ಕೋಟ್ಯಾಂಡು ಪಲ್ನೆ ಮಾಮಿ ರಾಜ್ಯ ಅವರ ಮಾತಾ ಪೋಡ್ಚಿ ಪಂದ ಮಾಮಿ ಬ್ಯಾಡ್ ಕಮೆಂಟ್ಸ್ ಮಲ್ತಂಡ ರಾಜಿ ಆವೋಡು ಅಕಲು ಯಾನ್ ಸಪೋರ್ಟ್ ಬ್ಯಾಡ್ ಕಮೆಂಟ್ ಮಲ್ತಂಡ ಏರು ಏರ್ಲ ಬುಡೋಡ್ಚಿ ಅವಾತೆ ಅಂದ ಅಂದು ಕರೆಕ್ಟ್ ಇದು ಪನ್ನ ಅಂದು ದೇವರ ಯಾನ್ ಲೈಕ್ ಮಲ್ಪರೆಗ್ ಆಕಾಶಗ್ ಲಾಗಿದು ಕುಲ್ಲೋಡು ಇತ್ತ ತಿರ್ಗೊಂದು ಉಂಡು ಹೆಂಗ್ ತಿರ್ಗಾಡು ಏದು ತಿರ್ಗೊಂದು ತಿರ್ಗಾಡು ಎನ್ನಲ ಇವನ್ನಾಗ ಇನ್ನ ಪೂರಲ ತಿರ್ಗುನೆ ಯಾಕಡೆ ಉಂಡತೆ ಉಮೇಶ್ ಕಾಡುಡುಗುಲು ಒಂದು ಸಿಮತ ಒಟ್ಟುಗು ಲೈವ್ ಮಂತಂತೆ ನನ್ನ ಕಂಬ ಪೂರ ಟೀ ಬ್ರೆಡ್ ಕಟ್ಲ ಜಗ್ಗು ಅಣ್ಣನ ಮೆಸೇಜ್ ಎಂಕ ಐಡು ಉಂಡು ವರ ಐಡ್ ಆಪುಂಡು ವರ ತೋಜುಡು ಬೇಜಾರ್ ಮನ್ಪುಡ್ಚಿ ಜಗ್ಗುದದ ನಾಟಕ ಯಾನ್ ಬರೆಪೆ ಬರೆ ಆಯ್ದಾದೇ ಗುರುಪ್ರದಿ ನಮ್ಮ ಸುಜ್ಜಿ ನಾಟಕ ಬರಿಪುನೇನಾಯೆ ಲೈವ್ ಹಿಡ್ದು ಗೊತ್ತನೆ ಕಮೆಂಟ್ಸ್ ಮೆಸೇಜ್ ಪಾಡೊಂದಿತ್ತೆರಡ ಪಾಡೊಂದೇ ಪಾಡು ಒಂಜಿ ದಿನ 2 ದಿನ ಪಾಡು ನಮ್ಮ ಓದಿಜಿನ ರೀಡ್ ಮಲ್ತಿಜಿನ ಮನಿ ಪಂದೆ ಕುಲ್ವೇರು ಗುರುಜಿ ಪಲ್ನೆ ಇರು ಓ ಗುರುಜಿ ಯಾನ್ ರೊಮ್ಯಾನ್ಸ್ ಮಲ್ಪುನೇನು ಬರೆಪೆ ಬರೆ ಮಾಮಿ ಇರು ಮಾತಾ ಸಬ್ಸ್ಕ್ರೈಬ್ ದಕ್ಲೆಗ್ ಗಟ್ಟಿಡು ಬಿರಿಯಾನಿ ಸ್ಪಾನ್ಸರ್ ಕೊರಡು ಕೊರ್ಕ ಎನ್ನೊಂಜಿ ಮೋನ ಆವಡು ಯೂಟ್ಯೂಬ್ ಪೇಮೆಂಟ್ ಬರಡೆಂಕ್ ಯಾನ್ ಅಪಗ ನಿಕ್ಲೆ ಪೂರ ಬಿರಿಯಾನಿ ಕೊರ್ಪೆ ಅವ ನೇರು ಮೈದಂಡ ದಿಕ್ಕನಾ ಕುಡ್ಲಾಡ್ ನೇರು ಮೈದಂಡ ದಿಕ್ಕ ಅಂಚನ ಮಾತೆರೆಗ್ಲ ಅಡೆಗೆ ಸ್ಟಾಪ್ ಬಸ್ ಸ್ಟ್ಯಾಂಡ್ ಸ್ಟೇಟ್ ಬ್ಯಾಂಕ್ ಸೀದಾ ಡೈರೆಕ್ಟ್ ಅಡೆಗೆ ಬರಲಿ ಓಡೆಗ್ಲ ಕೂಡು ಬಂದಿಜ್ಜಿ ಹಾಯ್ ರವೀಂದ್ರ ನಮ್ಮ ಸಿಮ ಬೈದುಂಡು ಲೈಕ್ ಡನ್ ಸಿಮ ಬೈದುಂಡು ಆ ಜನಕ್ಕೆ ಪಣ್ಣ ತೆಕ್ಕಡು ಕಾಡುಡು ಉಲ್ಲೇರು ಮಾರ ಕಾಡುಗು ಪೂರಾ ಮರಕ್ಲ ಟೀ ಬ್ರೆಡ್ ಕಟ್ಟೋಡು ಒಂದು ವನಿತಾ ಜಗ್ಗಣ್ಣಗು ಫಸ್ಟ್ಗು ಬ್ಲೂ ಕೊಡ್ಲಿ ಅರಮನೆ ಬರ್ಚಿ ಬಂತೇರು ಚಪ್ಪ ಇರ್ನ ಫ್ಲಾಟ್ ದ ಮಿತ್ ಸ್ಲ್ಯಾಪುಡು ಪೂರೊಂದು ಪಡ್ಡ ಬುಡ್ಚಪ್ಪ ಇರಿನ ಫ್ಲಾಟ್ ದ ಮಿತ್ ಸ್ಲ್ಯಾಪುಡು ಕೊರೋಂಡ ಯಾವ ಮಾಮಿ ಫ್ಲಾಟ್ ದ ಮಿತ್ತ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬತ್ತೇರು ಸಿಮೈಜ್ಜಿ ಸೆಕೆಂಡ್ ರಮೇಶ್ ಬ್ರೋ ಆಯ್ ಮೇಷರ ಆಯ್ ಸಿಂಹ ಮಾರ್ರೆ ಸಿಂಹತ್ ಯಾರು ಶಾರ್ಟ್ ಕಟ್ಟಡು ಲೆಪ್ಪುನ್ ಸಿಂಹ ಈರು ಒಂಜಿ ಕೆಲಸ ಅನ್ಪಲೆ ಉಮೇಶ ಸಿಂಹನ ಕಂತದು ಈರ್ನ ಒಟ್ಟಿಗೆ ಲೈವ್ ಮಲ್ಪಲೆಗೆ 50 ಜನ ಬರ್ವೀರು ಮಾರ್ರೆ ಈರು ಮೈದಂಡು ಬಿರಿಯಾನಿ ಕೊರ್ಪುನ ಬೋಡ್ಚು ಈರಿನ ಫ್ಲಾಟ್ ದ ಮಿತ್ ಮತ್ತು ಬಿರಿಯಾನಿ ಕೋರುಂಡ ಯಾವ ಮಾಮಿ ಆವಿ ಫ್ಲಾಟ್ ಇತ್ತಡು ಕೊರ್ಪಯಾನ್ ಓ ಸೀಮಾ 4 ಅರ್ಧ ಮೂರ್ತಿ ಬರ್ತೇನೆ ವನಸಾದು ಕೂ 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 ಯಾಕಡೆ ಉಮೇಶನ ಸೈಕಲ್ ಬ್ಯಾಲೆನ್ಸ್ ಇತ್ತು ಉಮೇಶನ ಸೈಕಲ್ ಬ್ಯಾಲೆನ್ಸ್ ಹರ್ಷ ಶೆಟ್ಟಿ ಹಾಯ್ ಜನಕ ಹರ್ಷ ಶೆಟ್ಟಿ ನಮಸ್ತೆ ಸೊಲ್ಮೇಲು ಓಕೆ ಗುಡ್ ನೈಟ್ ಚಿಕ್ಕಿ ದಾನೆ ಜಪ್ಪುನ ಚಿಕ್ಕಿ ಅಕ್ಕ ಸೊಲ್ಮೇಲು ಹರ್ಷ ಶೆಟ್ಟಿ ಸೊಲ್ಮೇಲು ರಂಜಿತ್ ಕುಮಾರ್ ಹೆಲೋ ನಮಸ್ತೆ ಅಕ್ಕ ಪದ್ರಾಡದ ಲೈಕ್ ಥ್ಯಾಂಕ್ ಯು ಹರ್ಷ ಶೆಟ್ಟಿ
ಥ್ಯಾಂಕ್ ಯು ವನಿತದಾನೆ ಮನಿ ಪೂಜಾ ಮನಿ ಪೂಜದಾನೆ ಸಡಗರ ಪೂವೇ ನೀರು ಮಾರ ಪ್ಲೀಸ್ ಹೆಲ್ಪ್ ಮೀ ರಂಜಿತ್ ಕುಮಾರ್ ದಾದ ಮಾರ ಅದಕ್ಕೆ ಹೆಲ್ಪು ದಾದ ಹೆಲ್ಪು ಇತ್ತ ನಿಖಿಲಿಗೆ ಏನು ಹೆಲ್ಪ್ ಹೆಂಗೆ ನಿಖಿಲ್ ಹೆಲ್ಪ್ ಮಲ್ಪಡು ಅಂಚ ಆತನ ಪರಿಸ್ಥಿತಿ ನಿಖಿದಾದ ಹೆಲ್ಪು ರಂಜಿತ್ కుమార్కి హెల్ప్ బల్పుడిగే ఉమేషడకి ఏన్ని చెప్పుండిగే వాళ్ళు ఉమేషడ ಮಾಮಿ ನೀ ಮಸ್ತ್ ಖುಷಿ ಇಟ್ಟುಳ್ಳಾರು ಅದೇ ಮಾಮಿ ಒಂಜಿ ಸಾಂಗ್ ಪಲ್ಲೆತೆ ಕೆನೆ ಕೆನ್ನೆಯ ಕೆಂಪಿನ ಗುಲಾಬಿ ಹೂವ ಅವು ಈಗ ಬರ್ಪುಜೆಗ್ ಪದ್ಯ ಬಂಡ ಸಾಂಗ್ ಪಲ್ನಿ అయితే ఇది షార్ట్ మలుతున్నారు సాంగ్ ఏన్ పండిన అవు సాంగ్ అల్ని ఇంకైతే సాంగ్ ಬರ್ಪುಜಿ ಪಂಡ್ರೆ ಕಾವ್ಯ ಇಂಕ ಸಬ್ಕೊರ್ಲಿ ಯಾನು ಏನು ಲವ್ ಮಾಡ್ತಾರೆ ಮೂಜಿಕ ಇಟ್ಕೊಟ್ಟು ಕಾಟಪೋವೆ ಅದಾದಗೆ ರವೀಂದ್ರ ಅಕ್ಕ ಮನಸ್ಸು ಮಲ್ತಾರ ಇರ್ದಾದೆ ಕಜಿಪು ಎನ್ನ ಮನಸ್ಸು ಆತಿಜಿ ನಾನು ಅವಳು ಒಂದು ಲೇಟ್ ಉಂಡು ಆಂಡ ಕಜ್ಜಿಪು ಎಂಕ್ ತೊಗರಿಬೇಳೆ ಸಾರು ಕಾಸು ಬೋಡಿ ಎಂಕ್ ಅಂದಲ್ಲ ರಂಜುಲಕ್ಕೆ ಏನೊಂದಿಲ್ಲ ಅಯ್ಯೋ ದೇವಾ ಇಟ್ ಇಸ್ ಓಕೆ ನೋ ಪ್ರಾಬ್ಲಮ್ ಮಾಮಿ ಓಕೆನಾ ಎಂಕ ವೀರ್ ಸಾಲ್ಟ್ ಮಂತಿನೇ ಒಂಜಿಂದು ಆಂಡ ಪದ್ಯ ಗುರ್ತಿಜಿ ಪಂಡ್ರೆ ಆಯ್ತಾ ಹೆಂಗೆ ಪದ್ಯ ಪಕ್ಕ ಇಚ್ಚುತಿ ಯಾನು ಎಂಚ ತೂಪುನು ಈ ಬುಕ್ ಮಾತಿತ್ತು ನಾನು ಏನ್ ಪನ್ಪೆ ಗೊತ್ತಲ್ಲೇ ಇಂಚ ಯಾನು ಕೈಟ್ ಟ್ರೈ ಕೊಟ್ಟು ಬತ್ತೊಂದೆ ಅವು ಒಂದು ಕಾಸು ವನಿತಾ ಕೊರ್ಪೆ ವಾ ಏತು ಬೋಡು ಈ ಜನ ಈರುಂಡತೆ ಅಡ್ಜವೆ ಈರು ಮಲ್ಲ ಸಾಫ್ಟ್ವೇರ್ ಮಾರ್ರೆ ಬೇತೆಕಲ್ಲ ಲೈವ್ ನೇಲಂದು ಉಪ್ಪಾರು ಎಂಕ ಲೈವ್ ಬನ್ನಗಿರೇಗ ಆಪು ಜಾತೆ ಎಂಕ ವನಿತ ಪಂಡಾವ್ ಯಾನ್ ಕೊರ್ಪೆ ಕಾಸಿರೇಗ್ ಸೂಪರ್ ಚಾಟ್ ಮಲ್ಪೊಡ ಸೂಪರ್ ಚಾಟ್ ಆತಿಜಿ ರಂಜು ಎಂಕ್ ಮೋನು ಒಂಜಿ 10 ದಿನ ಕಾಪು ಅವು ದಾದಾತನ ಗೊತ್ತುಂಡ ಯಾನ್ ಪಂಡೆ ಆತ ನಿಂಡ ಅವು ಸ್ಟ್ರೈಕ್ ಬಿಡ್ದುನೊಂದು ಅವು ಸ್ಟ್ರೈಕ್ ಪಾಡ್ 10 ದಿನ ಆಯ್ಬಕ್ಕ ಸ್ಟ್ರೈಕ್ ಮುಗಿಂಡು ಬಕ್ಕ ಮೋನ ಆಪುಂಡೆನ್ನ ಆತಿಜಿ ಯಾನು ಒಂಜನ ಕೊರ್ದಿತ್ತೆ ಅವು ಆ ಜನ ಪೀರ ಕಡುಪುನು ಮೋನ ಆಯ್ಬಕ್ಕ ಇಂಕ ಸೂಪರ್ ಚಾಟ್ ಮನ್ಪುಲ ಕೊಂಚ ವೆಂಚೊಲ್ಲಾರು ಯಾನುಲ್ಲೆ ಗಟ್ಟಿಡು ಅನ್ನ ಆಯ್ ಕೊಂಚ ಬಿಚ್ಚ ಎಂಕ್ ಬೆಚ್ಚಜ್ಜಿ ಆ ವನಿತಾ ಮಾಲು ಕಂತರ ಉಂಡು ಬಲೆ ಮಮ್ಮಿ ಇದು ಚಂದ್ರಿಕಾ ಯೂಟ್ಯೂಬ್ ಲೈವ್ ಚಾನಲ್ಗೆ ಪೋಪರೆ ಇಜ್ಜಿ ಪೋಪುಜಿ ಓಕೆ ಫಸ್ಟ್ ಸೂಪರ್ ಚಾಟ್ ಎನ್ನ ಇರೇದು ಓಕೆ ರಂಜಿಜ್ ಥ್ಯಾಂಕ್ ಯು ಎಂಕ್ ಹೈಡಾದಿತ್ತ ಏರಾನಿ ನಾನು ಬ್ಲಾಕ್ ಮಂತಿತ್ತೇರಿ ಇನಿ ಅನ್ಪೋದು ಕುಡದೆತ್ತೆ ಯಾನು ಸುಮಾರು ಎಲ್ಪ ಜನನ ಬ್ಲಾಕ್ ಮಲ್ದೇರು ಏರು ದಾದ ಅಂದು ಗೊತ್ತುಜಿ ಮಾತ್ರ ಒಟ್ರೆ ಹಸಿ ಬ್ಲಾಕ್ ಆತೇರು ಯಾನು ಇನಿ ವೈಟ್ ಇಡ್ಬೋದು ಚಕ್ ಮಂತದು ಪೂರೆಲ್ಲ ರಿಮೂವ್ ಮಂತೆ ರಕಶರಿಜ್ಜೇರು ರಕಶರ್ನೆಜ್ಜಿ ಆಜನೆಜ್ಜಿ ಮಾರ್ರೆ ಏರು ಮಾಮಿ ಬ್ಲಾಕ್ ಮಲ್ತೀನಿ ಏರಿಂದ ಗೊತ್ತಾ ಒಂದಿಜ್ಜಿ ಜಗು ಏನೆಲ್ಲ ಹೈಡ್ ಮಲ್ದೇರು ಮಾರ್ರೆ ಈರೇನು ಹೈಡ್ ಮಲ್ದಿಜೇರು ಈರು ಬರ್ತಿಜಾರ ಆತೆ ಈರು ಸಾಂಗ್ ಪಲ್ನೆ ಬೊಕ್ಕ ಜೆಪ್ಪೋಯಾನು ಈ ಕುಲ್ಲು ವರಿತ ಜೆಪ್ಪೊರ್ಚಿ ನಂಜಿ ತೂಲೆಗೆ ಟ್ರೈ ಬೋರ್ದ ಕ್ಯಾಂಪರ್ ಪುಜಿ ಕ್ಯಾಂಪರ್ ನಗ ಪಾನ್ ಪೈರೆ ಗವೆ
ಮಾಮಿ ಇರಿಗ ಏರು ಕೊಡ್ತೀನಿ ಪೀಸ್. ಓ ಅವ್ವ ನಮ್ಮ ಕಡಲಮಗೆ ಪಂಡದು ಉಂಡತೆ ಚಾನಲ್ ಆ ಜನ ಮಲ್ಪೆದ ವನಿತಾ ಬುಕ್ಕ ಸಮಾಚಾರ ದಾದ ಎಂಕ ಕೋಡೆ ಮೀನ್ ಪೂರ ಮುಗಿಂಡು ಇತ್ತೆ ಎಂಕ್ ದಾಲ್ ನನ್ನ ತಿಂದ್ರೆ ಜಾಸ್ತಿ ಮೀನ್ ನಾನೊಂದು 2 ದಿನ ಬುಡ್ದು ತಿನ್ನೋಡು ದಾಲ್ ವನಿತಾ ಕಡಪುಡಿ ಇಮ್ಮನ ಕಡಪುಡಿಗೆ ಆ ಜನ ಊರು ಬೈದು ಅನ್ನು ಅನ್ನ ಆಯ್ ಮೂರ್ತಿ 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 ನಮಸ್ಕಾರ ಮೂರ್ತಿ ಬ್ರೋ. ಮಾಮಿ ಇದು ಪರಿಯರೆ ಬಲ್ಲಿ ಲೆಮನ್ ಜ್ಯೂಸ್ ಪರ್ಲೆ ಇದೀಗ ಎನರ್ಜಿ ಸಿಕ್ಕೋದು ಮಸ್ತ್ ಬೊಕ ಇದು ಮೋಸ್ಟ್ಲಿ ಹೆಲ್ತಿ ಓ ದೇವರೇ ಜಗ್ಗು ಏನ್ ಬರ್ಪುಜಿ ಮಾರ್ರೆ ಏರ್ ಬನ್ನಿರಿ ಬರ್ಪುಜಿ ನಿನ್ನ ಮಕ್ಕಳು ಮರ್ಲು ಕಟ್ಟು ನೀಯೇ ದೇವರೇ ಅಂಬರ್ನಿ ಯಾವ ನಮ್ಮಕ್ಕ ಒಬ್ಬರು ಅಭ್ಯಾಸ ಇಜ್ಜಿ ದೇವೇರು ಒಂಜಿ ಎಂಕ್ಲೆಗ್ ಮಂದಿಜೇರಿ ಎಂಕ್ಲೆಗ್ ಅಮ್ಮತ್ ಒನಸುನ್ನಿಲ್ಲ ಇಲ್ಲಡು ಒನಸುನ್ನ ಎಂಕ್ಲೆ ಪಂಜಿಗೆ ಗಂಗಸರ ಬರ ದಾಲ್ ಇಜ್ಜಾವೆ ಅವು ಮಕ್ಕಳು ಮರ್ಲು ಕಟ್ಟು ನೀ ಬೊಕ್ಕ ದಾಲ್ ಹತ್ತು ಟೆನ್ಷನ್ ಬಂದ್ಪುಚ್ಚಿ ಮಾರ್ರೆ ಓ ಅಣ್ಜೋವೆ ಏರ್ ಮಾರ್ರೆ ಬಿರಿಯಾನಿ ಪೊಂಜು ದಾದಿ ಬೈದಿನಿ ಏರ್ ಮಾರ್ರೆ ಬೈದಿನಿ ಪೊಂಜು ದಾದೆ ಸುದ್ದಿ ಜಾನ ಅನ್ನ ಆ ರಿಮಾಂಡುಲ್ಲೇರು ತಿತ್ತು ಜೈಜ್ಜಿ ಮಾತ್ರೆ ಮಾ ಮಿತ್ತುಡೆಂಡು ಫ್ಲೈಟ್ ಇಜ್ಜಿ ಬಂದು ಏನುಲ್ಲ ಕಾರ್ಡ್ ಬಲೆ ದಾದ ಸೆಕೆ ಮಾರ ಓ ದೇವರ ಸೆಕೆನಾ ಇದೇ ಪೋಯರಾಪು ಜಿಂಕ್ ಬರ್ಪುಂಡು ಕಾಪುಲೆ ಬಸ್ರು ಬಲೆ ಬಸ್ರು ಅಪರೂಪ ಆಂಡ ಎಡ್ಡೆ ತಾ ಮೂರ್ತಿ ಅನ್ನ ಒಂಜು ಒಂಜಿ 90 ಬೋಡಾ ನಮ್ಮ ಇಜ್ಜ ಮಾರರ ಎಂಕಲೈಕ್ ಪುರ ದಾಲ ಇಜ್ಜ ಚಾ ಕೊರ್ಪರ ಕನ್ನ ಕೊರ್ಪರ ಕಾಫಿ ಕೊರ್ಪರ ಪರ್ಪೆ ಬಕ ಜ್ಯೂಸ್ ಪರ್ಪೆ ಯಾನ್ ಜಾಸ್ತಿ ಪರ್ಪುನಿ ಇಂದು ಜ್ಯೂಸ್ ಹೋಗುತ್ತದೆ ಲಿಂಬುದ ಫ್ರೆಶ್ ಜ್ಯೂಸ್ ಪರ್ಪೆ ಎಂಕಿಷ್ಟ ಎಂಕ್ ಕಲಿ ಇದು ಕಲಿಪರ್ಲಿ ಒಂಜಿ ಗ್ಲಾಸ್ ಮೋಸ್ಟ್ಲಿ ಹೊರ ಪರಂಡ ಬಂಜಿ ಮಾತ ಎಂಕ್ ಬೊಚ್ಚಿ ಮಾರಾರೆ ಬರ್ಪುಜವು ಎನ್ನ ಅಪ್ಪನ ಸಾವುದಪ್ಪಗ ಅನ್ನನಕ್ಕಲು ಮತ್ತೆ ಪರ್ರೆ ಕುಲ್ದಿತ್ತೇರದೆ ಒಂಜಿ ಚೂರು ಪತ್ತಿರಿ ಮಾರ ಅವು ಇಂಕ ಆಪಿನ ಹೆಜ್ಜಿ ಪರ ಹೆಂಗೆ ಸಿದಪ್ಪು ಪರಿಬೆಟ್ಟಿಗೆ ಜೇಕೆ ಹಾಯ್ ವನಿತಾ ಲೈಕ್ ಡನ್ ಭಾರತಕ್ಕ ಥ್ಯಾಂಕ್ ಯು ಜೇಕೆ ಥ್ಯಾಂಕ್ ಯು ಕೊಂಚ ಕೋಡೆ ಟೈಟ್ಗೆ ಇರೇ ಗೊತ್ತು ಜಾ ಯಾನ್ ರೋಡ್ ಬುರ ಬೂರೊಂದಿತ್ತಿ ಅನ್ನು ಅನ್ನ ಸಬ್ಮನ್ ಪ್ಲೇ ಚಾನಲ್ಗೂ ಓಕೆ ಮೂರ್ತಿ ಅನ್ನ ಅನ್ನು ರೆಸ್ಪೆಕ್ಟ್ ಮಲ್ ಪ್ಲೇ 90 ಏರ್ ಪರ್ದು ಲೇಲೆ ಪಾಡ್ ಈರ್ ಪಾಡ್ಲೆ ಅನ್ನೊಂದೆಲ್ಲ ಲೇಲೆ ಪಾಡುಗೆ ವನಿತಾ ಅದಾದ ಮಲ್ದಾರೆ ಸ್ಪೆಷಲ್ ಹಾಂ ಅಂಚ ತೇ ಮಾಮಿ ಎಸ್ ಎಗ್ಗೆ ಎಲ್ಲೋ ಅನ್ನು ಅನ್ನ ಸೊಲ್ಮೆಲು ಎಲ್ಲೋ ಅನ್ನ ಸೊಲ್ಮೆಲು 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 ಓ ರಂಜಿತ್ ಹಿರೇಡ ಪಾತೇರ್ದಿಜ್ಜಿ ಗೊತ್ತಾಂಡೆ ಓ ಗಲಾಟೆ ಮನ್ಪುರ್ಚಿ ತಮ್ಮಸೆಗೆ ಪಾತೇರ್ನು ಪೂರಾ ತಮ್ಮಸೆ ಈರು ರೋಡು ಬೂರ್ನಾಗ ಯಾನ್ ಈರೇನು ತೋಟದ ಇಲ್ಲಗಲೆ ತಂದು ಬತ್ತೀನಿ ಮಾಮಿ ಇದಗೂ ನೆನಪಿಜ್ಜಿ ಕನ್ನಟ ಕನ್ನಡ ದಾದ ಬಂಡ ಆರು ಆಂಜೋ ಕೇಂಡಿರತ್ತೆ ಅನ್ನೊನ್ನೆ ಆರು ಕೇಂದಿ ಕ್ಯಾಂಪನ್ನಿ ಒಕ್ಕಡೆ ಮಾರೇರೆ ತಾಲ ತಪ್ಪೇನು ಉಳಿಸಿ ತಮಸೆ ಪಾತೇರು ಬೇರೊಕ್ಕಳು ಪರ್ಪುನ್ ಪರ್ಪುನ್ ಬಂಡದು ವನಿತಾಕ ಸಬ್ಮನ್ ಪ್ಲೇ ಓಕೆ ಅನ್ನ ನಮಸ್ಕಾರ ಓಕೆ ಮೂರ್ತಿ ಅನ್ನ 90 ಪರ್ದು ಲೈವ್ ವಾಚ್ ಮಲ್ಪೋಚನ್ನು ಅತ್ತ ರಂಜಿತ್ ಆ ಜನ ಮುಳಿಜ್ಜಿ ಆರು ಅಲ್ಪೊಲ್ಲೇರು ಆರು ಫಾರಿನ್ ಉಪ್ಪುನು ಆರು ಮಂಡೆ ಬೆಚ್ಚಡು ಉಳ್ಳಿರುತ್ತೆ ಮನೆ ಇಜ್ಜಿ ಬಂಡದ ಆ ಜನ ಮಂಡೆ ಬೆಚ್ಚಡು ಉಂಡಿತ್ತೆ
ಆ ತಮಾಷೆ ಪಾತೇನು ರಂಜು ತೋಟದ ಇಲ್ಲಗತ್ತು ಬರ ಇದನ್ನ ತಟ್ಟೊಂದಾ ಓ ಅಂಚ ಏರ್ ಮಾರ್ರೆ ರಂಜು ತಮಾಷೆಗೆ ಪಾತೇನಿ ಓಕೆ ಓಕೆ ಸಾರಿ ತಮಾಷೆಗೆ ಅಕ್ಲೆ ಗೊತ್ತುಂಡು ದಾದ ಬಂಡದು ಪಂಡ ಒಟ್ಟರೆ ಇಂಗ್ಲಿಗೆ ದಾದ ಒಂಜಿ ವಿಡಿಯೋ ಮನ್ಪೇರೆ ದಾದ ಒಂಜಿ ಕಂಟೆಂಟ್ ಬೋರ್ಡ್ ಮನ್ಪೇರತ್ತ ಕ್ರಿಯೇಟ್ ಮನ್ಪೊಡು ಅಂಚೆನೆ ಈ ಪಾತ್ರೆಗೋಸ್ಕರ ಮುಂದೊಂಜಿ ಕ್ರಿಯೇಟ್ ಮಾಡಲಿ ನಮ್ಮ ಗಂಗಸರ ಪರ್ಪುನು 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 ಬಂಡದು ತೂಪುನಕ್ಕಲು ಏನು ಜೇರಾ ಎಂಗಳು ಪರ್ಪುನಕ್ಲ ಬಂಡದು ಎಂಕಲ್ ಅಂಚೆನೆ ಈ ಜನ ಏರು ಪಾತೇನಿ ಓಕೆ ಬಾಯ್ ಪುಂಜವೇ ನೆನ ಬರ್ಪುಜಿ ಬಾಯ್ ಈ ಆಂಜವ್ ದಾದಿ ಓ ಆಡ್ಜವೆ ಅನ್ನೊನ್ನ ಒಗ್ಗೊಂಡರ ಐಕಿ ಬರ್ಪುಜಿ ಇತ್ತಯಾನ್ ಎಂಕಿ ನೀ ವನಿತ ಬನ್ನಿ ಆರು ಬೇತೆಲ್ಲ ಇವಳು ಒಂದುಲ್ಲೇರು ಅದಾಗ ಬಂಡೆ ಆ ಜನ ಅವಲೇ ಕೂತುಂಡದ ಅದನ್ನ ಅಂದು ಸಾರಿ ಅನ್ನ ಬ್ರೋ ಸಾರಿಗೆ ಅಲೇ ಸಾರಿಗೆ ಏನೊಂದುಲ್ಲೇರು ಮಾರ್ರೆ ಆಯ್ಗಲ ಗೊತ್ತಿಜ್ಜಾಂಡು ಒಲ್ಲ ಸೀರಿಯಸ್ಲಿ ಪನ್ ಪರ್ಪಂಡು ದಾಯನಿ ಆಯ್ಲ ಇನಿಯೇ ಬರ್ತೀನಿ ನನ್ನ ಲೈವ್ಗೂ ಜಾಯ್ನ್ ಆಯ್ನಿ ಆಯ್ ಮತ್ತೆ ಸೀರಿಯಸ್ ಆಯ್ತು ಅತ್ತೆ ಮಾಮು ಈರು ಮಾಮು ಈರು ತೆಲಿಪುನಾಗ 32 ಕೋಲಿ ವಜ್ರದ ಲೆಕ್ಕ ರೈಸುಡು ಈ ಮಮ್ಮಿ ಭಾರತೀಯ ಕಪ್ಪಲ್ಲಿ ಮಾತೆರಿಗಳ ಸಬ್ ಮಲ್ಪರೆಗೆ ಓ ಜಗ್ಗುದಾದ ಮೂಲು ಮೂರ್ತಿ ಕೃಷ್ಣ ಉಳ್ಳೇರು ಅರೆಗೊಂಜಿ ಸಬ್ ಮಲ್ಪುಲೇವೆ ರಂಜಿತ್ ಅನ್ನು ಅಮೀನು ಬಕ್ಕಯ್ಯರು ಉಳ್ಳೇರು ವನಿತಾ ಜೇಕೆ ಓ ಮೂರ್ತಿ ಇದೀಗ ಜೇಕೆ ಮಲ್ತೇರು ಜೇಕಿಗೆ ವಾಪಸ್ ಕೋರ್ಲೇವೆ ಒಡ ತೆಲಿಪುಲೆ ಮಮ್ಮಿ ಅನ್ನ ಒಂತ ಉಂತಲೆ ಅನ್ನನ್ನ ಈರು ಕಾಮಿಡಿ ಮಲ್ಪುನಾರು ಯಾರು ಕಾಮಿಡಿ ಯಾನಿ ಮೆಣಿಕ್ಲೆ ದುಪ್ಪಿನ ಆಮೆ ಟಿವಿ ದುಪ್ಪುರಿ ಮೆಣಿಕ್ಲೆ ದುಪ್ಪು ಸೀರಿಯಲ್ ಪುದರ್ ಗೊತ್ತಿದ್ದಾರೆ ಹೊಸ ಹೊಸತು ಬರ ಬರ್ತೀನಿ ಥ್ಯಾಂಕ್ ಯು ಮಾಮಿ ಇಲ್ಲಗು ಮರ್ದು ಪಾಡ್ರ ಇತ್ತು ನಪ್ಪಲ್ನೇವಿ ಒಯ್ಗೆ ಮರ್ದು ಪಾಡುವಾರು ಒವೇಕು ಮರ್ದು ರಂಜಿತ್ ಕುಮಾರ್ ಥ್ಯಾಂಕ್ ಯು ಅನ್ನೊನ್ನ ಏನು ಪನ್ನಿಕ್ಕೆ ಈರು ದಾಯಿಗೆ ಬೇಜಾರು ಮಲ್ಪುನಿ ಥ್ಯಾಂಕ್ ಯು ದಾದ ಮಾದ ಗುಡ್ ನೈಟ್ ಉಂತಲೇ ಅಂಜವೆ ನಮ್ಮ ಈ ಜನ ಬೈಜದ ಈ ಜನ ಉಂಡತೆ ನಮ್ಮ ಇದು ಅನ್ನಪದರಿಂಚಿನ ಪ್ರಕಾಶ್ ದಾನೆ ಸುದ್ದಿಜ್ಜಿಗೆ ಉದಲ್ಗ ಕಾಕ್ರೇಜಿಗೆ ಮದ ಮೂಲು ಉದಲಿಜ್ಜಿ ಇರಿಗೆ ಮೂಲು ಉದಲಿತ್ತಿಲ ಕೊಂಡ ಮೂಲು ಎಂಕಲ್ಲ ಉದಲಿಚ್ಚಿ ಉದಲಿತ್ತಿನ ಪಂಡ ಕಾಕ್ರೇಜಲ್ಲಿ ಇಜ್ಜಿ ಎಕ್ಕಲಿಜ್ಜಿ ಪಲ್ಲಿ ಒಂಜೊಂಜಿಪ್ಪುನು ಅವು ಈ ಗೋಡು ಬರ್ಪುಜಿಗೆ ಎಕ್ಕಲೆಜ್ಜಿ ಪಿಜಿನ್ಲ ಇಜ್ಜಿ ಇತ್ತಿನ ಪಂಪ ಥ್ಯಾಂಕ್ ಯು ರಂಜು ಮಲ್ಪ ದಿನೋಲವೇ ಪಾತಿರ್ನು ತಮಾಷೆ ಅಂದು ಓಕೆ ಜಗದೀಶ್ ಇರು ಮುಲುಪ್ಪುನ ಎತ್ತದೆ ಇರು ಫಾರಿನ್ ಉಪ್ಪುನದೆ ಪಿದೇ ಉಡುಪ್ಪುನದ ಆನಿ ದಾದನ ಇಂಕ ಪನ್ನಗ ಅಂಚ ನೆನಪು ಆತಂದು ಇರ್ನ ಈ ರೌಲುಲ್ಲ ಪಂತಿಲ ಕಾಂಡು
ದಾರ ಪುಟ್ಟಕ್ಕರ ಮಕ್ಕಳಾಗ್ತವೆ ಇಂಚಿನ. ಓಕೆ ಮಮ್ಮಿ, ಥ್ಯಾಂಕ್ ಯು. ಯಾನು ಬೈಕಂಪಾಡಿಡು ಉಪ್ಪುನಿ ಮಮ್ಮಿ, ಅಲ್ಪ ಬೇಲೆ ಆಯಿಲ್ ಫ್ಯಾಕ್ಟ್ರಿ. ಆಯಿಲ್ ಫ್ಯಾಕ್ಟ್ರಿಡಾ ಬಕ್ ಉಮಿಲ್ದ ಅಂದೆತ್ತ ಉದ್ದಾರದ ಮರ್ದು ಬಂದ್ಪಾರು ಮಾತೆಲ್ಲ ಸಬ್ ಮಲ್ಪ್ಲೆ ಎಂಕ್ ಜಗುದದ ನಮ್ಮ ಮೂರ್ತಿಗೆ ಮನ್ಪ್ಲೆ ಸಬ್ ಬಕಂದು ಜೇಕೆಗೆ ಮಂತಾರ ಮೂರ್ತಿ ಜೇಕೆಗಳ ಮನ್ಪ್ಲೆ ವೇರು ಆ್ಯಂಡ್ ಪೋಯಿಂಟ್ ಇಜ್ಜಿಯೇ ಮಮ್ಮಿ ನಿಮ್ಮ ಇಜ್ಜ ಬೊರ್ಚಿ ಆ ಬಂದಿನ ಪಾತ್ರೆ ಬಲ್ಲಿ ಆ ಒಂದಿನ ಪಾತ್ರೆದಲ್ಲಿ ಎಂಕ್ಲಿಗ್ ಅಲ್ಪನೇ ಮರ್ದು ಪಾಡಿರ ಅದು ಪರ್ದು ಪಾತಿರ ನತ್ತು அந்த ஆண்ஜோ பறந்து பார்த்திருந்தது மாற தமாஷா பார்த்திருந்தாரு ಎಂಗ್ಳು ಅಂಚಿನಿ ಏನೊಂದು ಚೂರು ಕಣ್ಣು ಮೊನೆ ದಾತ್ತು ಪೋಂಡ ತಮಾಸೆ ಮನ್ಪೇರು ಕಣ್ಣು ತಾನೆ ಬಾತದಿನಿ ಕೋಡೆ ಟೈಟಾ ಅಂದ್ ಬಕಲ ಆಂಜೋ ಬರಡು ಹಾಯ್ ಅಕ್ಕ ಹೆಂಗೇನಿಲ್ಲಾರು ಲೈಕ್ ಇdan ಥ್ಯಾಂಕ್ ಯು ಸಪ್ಪೋನು ಎವಡುಂಡರಾ നീ മുഞ്ഞാണ്ട് പെരുന്നാളായിട്ട് എന്തില്ല ബിരിയാണി ഇല്ല ഒന്നില്ല దానికూడా చోరు ఉండంటే ఖాళీ తెచ్చిరు నేను ఇప్ప నాకు తండ కాండే ఇప్ప బండి బిర్యానీ ఉంటు నాకా తెచ్చోడేగి ఓ ప్రకసరే ఈ ఓడండు అప్ప ఇంక నాకు బిర్యానీ ఓడండు బిర్యానీ ಬೇನು ಮುಲ್ಪ ಬರ್ಪಿನಿ ಬುಚ್ಚಂದಿನ ಪಾತೇರ್ನು ಜಕ್ಕೆ ಏರು ವನಿತಾ ಏಲೆಜ್ಜೆ ತೆತ್ತೇರಿಯ ಪೋಯಿರು ಪೂರ ಬಿರಿಯಾನಿ ಊಲು ಅವತ್ತಲೇ ಉಂಡು ಇಲ್ಲ ನಕ್ಕು ಸಪ್ಪನ್ ತಂಡ ಚಂದ್ರ ಇನ್ನೆಲ್ಲ ಪೆರ್ನಲ ಇತ್ತಲ್ಲೇ ಅಪ್ಪ ತಂಡ ಚಂದ್ರ ಆಯ್ ವನಿತಾ ಬೇತೆಗೆಲ್ಲ ಸುದ್ದಿ ದಾಯಿಗಕ್ಕ ಅವಂದು ಆಯ್ ರಂಜು ಸಾರಿ ಕೇಂಡಿ ಪಂಡ ಆಯ್ ಗೊತ್ತಿ ಜನ ಆಯ್ಲು ಇನಿಯೇ ಬತ್ತಿನತ್ತ ವನಿತಾ ಆಯ್ ಪ್ರಕಾಶನ್ನ ಅವೇ ನಮ್ಮ ಅಡ್ಜಸ್ಟ್ಮೆಂಟ್ ಪೂಡತ ಜಾಸ್ತಿ ರ್ಯಾಶಾರ ಬಲ್ಲಿ ಆಯ್ ಒಂಜಿ ದಾದನ ಪಂಡೆ ಪುಂಜೊಲೆ ಪಂಡ್ರೆ ಬಲ್ಲಿ ಪರ್ಪಿನ ಪೂರ ಪಂಡದು ಆಯ್ ಪಂಡೆ ಐಕ್ ಆರು ಬೆಚ್ಚಾಯ್ದು ಆರು ಪೋಯೇರು ಅದು ಆರು ಪಂಡಿ ಪೆಟ್ಟಿಗೆ ಅಂಕುಲು ಪರ್ರೆ ಕುಲ್ದಾರ ತಮಾಷೆ ಮಂತಿನ ಪಂಡೆ ಆರು ಚೆನ್ನ ಆಲುದು ಮಂತೇರತ ಆರು ಆಯ್ ಸಾರಿ ಕೇಂಡೆತ ಯಾನು ಒಂಜಿ ಚಾನಲ್ಗೆ ಮಸ್ತ್ ಸೂಪರ್ ಚಾಟ್ ಮಾಡ್ತಿದ್ದೆ ಆಂಡ ನಾನು ಬ್ಲಾಕ್ ಮಂತಿದ್ದೆ ಏರಿಯ ರಂಜು ಅಂಚಲ ಸೂಪರ್ ಚಾಟ್ ಮಂತದ್ದು ಬ್ಲಾಕ್ ಮಂತಿನ ನಾನು ಹೋಗು ಚೆನ್ನಲ್ಲೇ ಅವತ್ತಿಗೂ ನಿಂಗೆ ಪೋಯ್ ಒಕ್ಕುಲ నాకు పోగా ಆಯ್ತಿಲ್ಲ గొంతిల్లెల్లి ಆಗ ಓಡುಂಡು ವನಿತ ಆಂಡ ವನಿತಾದ ವನಸಾಂಡ ವನಿತಾ ಅನ್ನೊನ್ನೆ ಇಜ್ಜೆರಾ ಈತ ಬತ್ತಿತ್ತೇರು ಪೋಯೇರಿ ಯಾರು ಹಾಯ್ ಭಾರತಕ್ಕ ಇಜ್ಜಿ ಪ್ರಕಾಶನ್ನ ಅವೆಂಚ ಬ್ಲಾಕ್ ಮನ್ಪುನಿಯಾ ಅಕ್ಲು ಕಾಸು ಸೂಪರ್ ಚಾಟ್ ಮಂತಿ ಬೊಕ್ಕ ಆಯ್ತದ ಬ್ಲಾಕ್ ಮಲ್ಪೊಡು ಅಕ್ಲೆ ಮರ್ಲಾತ చాటు తెప్పురంగా మాత్ర పోడా పక్క బుర్చ ఏరిగ్లా మామీ ఆను చెప్పరే పోడి మామీ చెప్పులే జగ్గు చెప్పులే ಥ್ಯಾಂಕ್ ಯು ಬಟ್ ಸಪೋರ್ಟ್ ಮಾಡ್ತೀನಿ ಗಿರಿಗ್ಲ ಥ್ಯಾಂಕ್ಸ್ ಅವೇ ಎನ್ನ ಬೆಸ್ಟ್ ಫ್ರೆಂಡ್ ಅಂದ
ಆಡಿಗೆ ಬ್ಲಾಕ್ ಮಂತಿನ ದಾದ ಗಲ್ಲಟೆ ಅಣ್ಣನಗು ದಾದ ಆಯ್ನ ಅಣ್ಣನಗು ದಾಲ ಆತಿಜಿ ಪ್ರಕಾಶರೇ ಅಣ್ಣನೆ 90 ಪಾಡ್ಲೆ ಪಂಡೇರಾ ಈ ರಂಜಿತ್ ಕುಮಾರ್ ದಾದ ಮಂತೆ ಅರೆ ಪಂಡೆ ಪೊನ್ನುಲೆಗ್ ರೆಸ್ಪೆಕ್ಟ್ ಕೊರ್ಲೆ ಏಪಲ ಬತ್ತದ 90 ಪಾಡ್ಲೆ ಗಂಗಸರ ಪರ್ಲೆ ಪಂಡ್ರೆ ಬಲ್ಲಿ ಒಂಜಿ ಮರ್ಯಾದೆ ಉಂಡತೆ ಎಂದು ಪಂಡೆ ಅರೆಗ ಆಯ್ಚಿ ಕೋಪತ್ತನ ಅರೆಗ ಅಣ್ಣನಗು ಯಾಂದಾದಮಂತೆ ಐಕೆ ಆಯ್ಬೇಕ ರಂಜಿ ಪಂಡೆ ಸಾರಿ ಅನ್ನ ನಿಕು ತಮಾಷೆ ಪಾತೆರ್ನಂದು ಗೊತ್ತಾಯ್ಜಿ ಸಾರಿ ಇಂದು ಪಂಡಿ ಆತ ಬಕ್ಕಲ ಆ ಜನ ಪೋಯಿನೇ ಮಾರೆ ಸಾರಿಗೆ ಎನ್ನಗಲ ಯಾನ್ ರಂಜಿನ ಪಂಡೆ ಎಂಗುಲು ತಮಾಷೆ ಪಾತೆರ್ನು ಆರು ಪರ್ಲೆ ಪಂಡಿ ಬೆಟ್ಟಿಗೆ ಎಂಗುಲು ಪರ್ರೆ ಕುಲ್ದುಜ ಒಂಜಿ ತಮಾಷೆ ಒಂಜಿ ಕಂಟೆಂಟ್ ಕ್ರಿಯೇಟ್ ಆಪಿನ ಆತೆ ಪಂಡೆ ಆ ಜನ ಕೋಪಡ್ ಪೋಯ್ನಿ. ಗುಡ್ ನೈಟ್ ಮಾಮಿ, ಸ್ವೀಟ್ ಡ್ರೀಮ್ಸ್, ಗಾಡ್ ಬ್ಲೆಸ್ ಯು, ಹ್ಯಾಪಿ ಸ್ಲೀಪ್, ಥ್ಯಾಂಕ್ ಯು. ಮಾಲುಂಡಾ ವನಿತಾಡೊಪ್ಪೊಡು ವನಿತಾಡಿಪ್ಪೊಡು ಬಕ್ಕ ಎಂಡ ಒಂಜಿ ಜನ ಕೇಂಡೇರಿ ವನಿತಾ ಎಂಡ ಒಂಜಿ ಜನ ಏರಾ ಹೆಂಗೆ ಕಾಲ್ ಮಂತ್ ಕೇಂಡೇರಿ ಏರಾ ಎನ್ನ ಲೈವ್ ತೂಪೇರು ಹೈಡ್ರನ್ ತೂಪೇರು ಫ್ರೆಂಡೇ ಅಂಚ ಕೇನ್ನಗ ಪಂಡೇರು ದಾದ ಈ ನಿಕಲ ಚೆನ್ನೈಲ್ಡ್ ಪೂರ ಗಂಗಸರ ಪರ್ದು ದಾದಂಡಲ ಪಾತಿರ್ವೇರ ಮಂಡ ಇಜ್ಜಿ ಬಕ್ಕ ಎದ್ದದು ಉಂಡಲ ಈಲ ಪರ್ತ ಈ ದಾದ ಗಂಗಸರ ಪರ್ತ್ ಮಂತಂದುಲ್ಲನ ಇಜ್ಜಿ ಮಾರೇರ ತಮಾಷೆ ಪಾತೇನು ತಮಾಷೆ ಗಾಂಡಲ ಒಂಜಿ ಪನ್ಪುನ ಪಾತೆರನ ನಿಕಲ್ನ ಲೈವ್ಡು ಮಾಲ್ ಪರ್ಲೆ 90 ಪರ್ಲೆ ಈತ್ ಲೈವ್ ಉಂಡು ಯಾನ್ ಇನಿಮುಟ್ಟ ತೂತಿಜ್ಜಿ ಅಂಚಿನ ನಿಕಲ ಲೈವ್ ಉಡ್ದಾನೆ ಅಂಚ ಪಂದೆಂಡಕ್ಕೆ ಲೈಕ್ ಯಾಮಂಡಿ ಇಜ್ಜಿ ತಮಾಷೆ ಪಾತೀರ್ ನಾವು ಪೂರ ಇಜ್ಜಿ ಅವು ಅತ್ತ ಒಂಜಿ ಮರ್ಯಾದೆ ಅದ ಗಂಗಸರ ಬರ್ತೀನಿ ಪೊಂಜೊಳ್ಳೆಕೆ ಆನುಲ ಅನ್ನು ಪಾತಿರ್ವೇರು ಅವತ್ತೆನ ಫ್ಯಾಮಿಲಿದಾಗ ತೂಪೇರು ಗೊತ್ತಂಡೆ ದೂರಡು ಬಕ್ಕಾಂಡ ಇತ್ತದು ಇಜೆರ್ಡ ಲೈವ್ ತೂಪೇರು ಎಂಕ್ ಲೈವ್ ಉಡುಂದತ್ತು ಎನ್ನ ಒಂಜಿ ಇಲ್ಲಡ್ಲ ಸಂಬಂಧದ ಕೇನೇರು ಇರ್ದಾದೆ ಗಂಗಸರ ಬರ್ದು ಪಾತಿರಂದುಲ್ಲಾರ ಲೈವ್ ಉಡ್ದಾನೆ ಬೊಕ್ಕ ತಮಾಷೆ ಮನ್ಪೇರು ಎಂಕ್ ಗಂಗರ ಬರ್ಪೇರು ಲೈವ್ ಉಡಿಪೋದು ಪರ್ದು ಪೋಪೇರು ಅಂಚ ಅವಿಕ್ ಬೋಡದ ಆತು ಪಂಡಿನ ಆತೆ ಬೊಕ್ಕ ದಾಲ ಹತ್ತು ವನಿತಾ ಅನ್ನ ಬಲೆ ಇರು ಕಡಲೆ ಮಗೆ ಒಂಚಿಪೋತೇರು ಕಡಲೆ ಮಗೆ ಬೈಜಿ ಐ ಕೋಪ ಏರಿಗಿ ಏರಿ ಪಾತೇರ್ನು ತೂಪೆ ಅನ್ನ ಬಲೆ ಆ ಜನ ಬರ್ಪುಜ ಸ್ವಾರಿ ಕೇಂಡೆ ಮಾರ್ರೆ ಅಂಚ ಮನ್ಪೆರ ಬಲೆ ಸ್ವಾರಿ ಕೇಂಡಿ ಬಕ್ಕ ಇಟ್ಟು ದಾಲ ಇಜ್ಜಿ ಪ್ರತಿ ಒಂಜಿ ಗಲಾಟೆ ಮಂತ ಸಾರಿ ಕೇಂಡೆ ತಾ ಅನ್ನ ಸಾರಿ ಗೊತ್ತಿಜ್ಜಾಂಡ ಪಂತೀನಿ ಪಂಡಿ ಬಕ್ಕಲ ರಂಚ ಮನ್ಪೆರ ಬಲ್ಲಿ ಒಂಜಿ ಚೂರು ಪಂಡ್ರೆ ಜಾರು ಪೋಯೇರು ಎಂಕುಲು ಗಮ್ಮತ್ತು ಪಾತೇರು ನಂದು ಕುಸಲು ಪಾತೇರು ನೀವು ಬಾಯಿಗೆ ಪಂಡ್ರೆ ಬಲ್ಲಿ ಅವು ಲೈವ್ ನೋಟಿಸ್ ಹಾಪುಂಡಿ ಅವು ಲೈವ್ ಉಂಡತೆ ಒರಿ ನೋಟಿಸ್ ಹಾಪುಂಡು ಅಕಲ ಲೈವ್ ಪೋಲಿ ಅವಳು ಪೂರ ಆಂಜೋಲು ಮಾಲ್ ದಕ್ಕುಲೇ ಬರ್ಪಿನಿ ಮಾಲ್ ಪರ್ದೆ ಪಾತೇರು ನಕುಲು ಬರ್ಪುನಿ ಅಂಚ ಪೂರ ಪನ್ಪೇರು ಎಂಕ್ ಸುಮಾರು ಜನ ಪಂತೇರು ಯಾನ್ ಆಂಡಲ ಯಾನ್ ಏರೆಗ್ಲ ದಾಲ ಪಂಡ್ರೆ ಪೋತುಜಿ ಮೂಲು ಬೇಜಾರು ಹಾಪುಂಡು ಐಕೆ ಆಪಂತ ಎನ್ನ ಲೈವ್ ಉಡದ ಪಾತೇರು ನೊಂದು ಓಕೆ ಗುಡ್ ನೈಟ್ ಓಕೆ ರಂಜು ಗುಡ್ ನೈಟ್. ಅನ್ನಗೂ ಮರಲಿ ಅದ್ದು ಕೊಂಜು ಬಾಯ್ ಮೇರು ಇನ್ಸ್ಟಾಗ್ರಾಮ್ ಬರ್ತದು ಓ ಪೊಡ್ಜವೆ ಸುದ್ದಿಜ್ಜಿ ಪನ್ಪೇರು ಯಾನ್ ಇನ್ಸ್ಟಾಗ್ರಾಮ್ ಬರ್ತದೆ ಯಾಪಲ ಅಪರೂಪ ಗುಂಚ ಬತ್ತ ಪೋಪೆ ತೂನಗ ಬೇರೆ ಮೆಸೇಜ್ ಉಂಡು ಮಾರೆ ಪುಂಜು ಬಕ್ಕ ತೂಯಬಕ್ಕ ತೂದು ಮಂತಿಜಿ ಎಂಕ್ ಮಸ್ತ್ ತರಬೇನೆ ಕಾಂಡೆನೆ ಮೈಗ್ರೀನ್ ಎಂಕೊಂಜಿ ಕರ್ಮದ ಮೈಗ್ರೀನ್ ಉಂಡಿ ಅವು ಮೈಗ್ರೀನ್ ಉಂಡತಿ ಇಡೀ ಮಂಡೆಯನ್ನ ಮಧ್ಯಾಹ್ನ ಜೈದಿನಾಲಿ ಉಂಡತಿ ಲಕ್ಕಿ 4 ಗಂಟೆ ಎಂಕ್ ಕೂಡ ಮೈಗ್ರೀನ್ ಸ್ಟಾರ್ಟ್ ಆತುಂಡ ಆಯ್ಗೊಂದು ಕೂಡ ಟೆನ್ಷನ್ ತೆತ್ತನ ಮೈಗ್ರೀನ್ ಸ್ಟಾರ್ಟ್ ಆತುಂಡು ಬಾರಿ ಬಂಗ ಅವು ಅಂಡ ಐಟು ಶೋಭಲ ಪನ್ಪಲು ಮಾಲ್ದ ವಿಷಯ ಪಾತೇರು వచ్చి ದಾದೆ ಮಾಲ್ ಪಾತೇರ್ನು ಉಂಡು ಪಾತೇರೆ ಪ್ರಕಾಶನ್ನ ದಾದ ಆಪುಂಡು ತೂಕ
ప్రకాష్ అన్న పోయారు, ఆరులో పోయింది. అన్ను అమీన్లో పోయిన, అంజోలో పోయినాయి, అంజో రెడ్డ అంజోల్లో పోయారు. ಇದು ಏಪಲ ಬ್ಯಾಡ್ ಕಮೆಂಟ್ ಮಲ್ದಿಜೇರಿ ಬಾ ಬ್ಯಾಡ್ ಕಮೆಂಟ್ ಹಿಂಗೆ ಬೈಜಿ ಮಾರ್ರೆ ಕಲ್ಲ ಅನ್ನ ಅನ್ನ ಆಮೀನ್ ನಾವಾಡು ಪ್ರಕಾಶರ್ ನಾವಾಡು ಹೆಂಗೆ ಇದ್ದ ಮುಟ್ಟ ಒಂಜೇ ಒಂಜಿ ಬ್ಯಾಡ್ ಕಮೆಂಟ್ ಅಂತ ಬೈಜಿ ಆಕಲು ದಾಲ ಪಾತೇರು ಆಕಲು ಖಾಲಿ ಮಾಲ್ದ ವಿಷಯನೇ ಪಾತೇರು ವನಿತಾಗ ವನಿತಾ ಮಾಲುಂಡ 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 ಬಂದು ನಾನ ಯಾನ್ಲ ಪೊಪ್ಪೆ ಯಾನ್ಲ ಪೋಪಿನೇ ನಾನು ಆಂಡಿ ಡೇ ಈತ್ ಬತ್ತೇರತಿ ಬತ್ತ ಸಪೋರ್ಟ್ ಮಾಡ್ತಾರತಿ ಮಸ್ತ್ ಥ್ಯಾಂಕ್ಸ್. దాదా వనిత నమ్మర్ది ప్రాబ్లం గుర్చి బాయ్ నీకు లంచనే ఎన్ను నాతే లాస్ట్కి ఏరా కొంచెం పని పేరు పండుది బక్క నీకు లంచనే ఎన్ను సబ్ మల్పలే మామి ఆ మన్పే బక్క ಇಂಚಾಂಡ ಯಾನೆಲ್ಲ ಈ ಮನ್ಪುಜಿ पूरा वीडियो तुली आओ तुपे ಅತ್ತಿದ ಯಾನೆಲ್ಲ ಬರ್ಬಿರು ಉಂತವೆ ನಿಕ್ಲಿಗೆ ಏರಿಗಲ ಬೇಜಾರು ಬರ್ಚಿ ದುಂಬೇ ಕಾತೊಂದುಲ್ಲೇರಿ ಎನ್ನ ಏಪ ಉಂತುಂಡು ಬಂಡದು ಎನ್ನ ಏಪ ಲೈವ್ ಉಂತಾವಡು ಏಪ ಎನ್ನ ಚಾನಲ್ ಕ್ಲೋಸ್ ಮನ್ಪೋಡು ಪೂರ ತೂವೊಂದುಲ್ಲೇರಿ ಏಪ ಎನ್ನ ಚಾನಲ್ ಪೆಟ್ಟು ಬೂರೋಡು ಪಂಡದ್ಲಾ ತೂವೊಂದುಲ್ಲೇರಿ ಐಕೆ ತಕ್ಕ ನಿಕುಲ್ಲ ಮಂತ ಒಂದುಲ್ಲೇರಿ ಒಂಜಿ ಚೂರು ಪಾತೆರ್ರೆಜ್ಜಿ ನಿಕ್ಲೆ ಗತ ಅವೊಂಜಿ ಮಲ್ಲ ವಿಷಯ ಅಂಡು ಅಂಚನ ಲೈವ್ಡ್ ಬರ್ತದೆ ಇಂಕೊಂದು ತತ್ತದ ಮಾತ ಎತ್ತು ಜನ ಇಂಕ್ ನೆರ್ತಜೇರು ಬ್ಯಾಡ್ ಕಮೆಂಟ್ ಯಾನ್ ಬೇಜಾರು ಮಂತದ ಕುಲ್ದೇನಾ ರಡ್ಡಕ್ಲೆ ಪೀರ ನೆರ್ದಿ ಯಾನ್ ಲೈವ್ ಮಂತಂದಿಜ್ಜೇನ ಈತೆಲ್ಲಿ ವಿಷಯ ಹಿಡ್ದು ಈತ ಮುಲ್ಲ ಮಂತದ ಈ ಪೇರು ಮಾರ್ಯಾರ ಓಕೆ ಮಲ್ಲೆಜ್ಜಿ ಇಂಕ್ ಬತ್ತಿನಾತ ಜನ 2 ಜನ ಅವಡು 1 ಜನ ಅವಡು ಸಪೋರ್ಟ್ ಮಂತ್ ಬರ್ಪೇರತ್ತ ಇಂಕ್ ಮಸ್ತ್ ಖುಷಿ ಆಪಿನಿ ಮಲ್ಲೆಜ್ಜಿ ಓಕೆ ಬಾಯ್ ಮಾಮಿ ಓಕೆ ಓಕೆ ಮೂರ್ತಿ ಬಾಯ್ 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 ಓ ಪುಂಜವೇ ನಮ್ಮ ಫ್ಯಾಮಿಲಿ ಬುಡ್ದು ಪೋಯೇರೆ ಅವು ಈರು ಬರುಚಿ ಪಂಡ ಮಾತ್ರ ಬರ್ಪುಜಿ ಅವೇನೇ ಏನು ನೋಡಿ ಅಂದಾಲ ಬರಚಿ ಪಂಡೇನೆ ಪನೆರ ಮಸ್ತ್ ಜನ ಪನ್ಪೇರ ಪ್ರಕಾಶರ ಇತ್ತು ಈರಿಗಲ ಒಂಜಿ ಪಾತೆರ ಏರನ್ನ ಪನ್ಪೇರ್ ಈರು ಎನ್ನ ಲೈವ್ ಬುಡ್ದು ಪೋಪರ ತಪ್ಪತೆ ಅಕ್ಲೆಗೋಸ್ಕರ ಈರು ಬರ್ಪುನ ಹತ್ತತೆ ಈರು ಎಂಕೋಸ್ಕರ ಬರ್ಪಿನಿ ಎನ್ನ ನಮ್ಮದು ಬರ್ಪಿನಿ ಅನ್ನೊಂದು ಲೈವ್ ಬುಡ್ ಪಾತೆರೆಗೋಸ್ಕರ ಒಂಜಿ ಈತ್ ಕ್ಲೋಸ್ ಇತ್ತಿನೆಟೊಂದು ಬರ್ಪಿನತ್ತೆ ಅನ್ನೊನ್ನೆಗೆ ಆತ ಒಂಚೂರು ಪಂಡಿ ಬೆಟ್ಟಿಗೆರೆಗೆ ಬೇಜಾರಂಡ ಆರ್ದಾಯ ಪೋಡು ಲೈವ್ ಬುಡ್ದು ಆರಿಗೆ ಉಂತದಲ್ಲಿ ಇತ್ತನತೆ ಪಂತಲ್ಲಿ ಇತ್ತನತೆ ಎಂಕುಲು ಏಪಲ್ಲ ಕುಸಲೆ ಪಾತಿರ್ನು ಮಾರೆ ಅಂಚ ಬಂಡದ ಎಂಕುಲು ಪುಂಜೊಂದು ಪರ್ಪೌಜ ಅವತ್ತಂದೆ 2 ಸರ್ತಿ ಸಾರಿ ಕೇಂಡಿ ಪ್ರಕಾಶರೇ ಅರಡ ಸಾರಿ ಕೇಂಡಿ ಅನ್ನ ಯಾನ್ ತಮಾಷೆ ಗೊತ್ತಾಯ್ಜಿ ಬೇಜಾರು ಮನ್ಪುಚ್ಚಿ ಸಾರಿ ತಪ್ಪಾಂಡು ಬಂದು ರಂಜು ಕೇಂಡಿ ಪ್ರಕಾಶನ ಆತ ಕೇಂಡಿ ಬಕ್ಕಲ ಆರೈಕ್ ಆವು ಪಂಡದ ಮನ್ಪಂದ ಎಂಕಲ್ಡ ಪಾತೆ ಹೊಡಿತ್ತಿನತೆ ಆಯವರಿ ಬತ್ತು ಪಂಡೆ ಪಂಡದ ಮೇರೆ ದಾಯ ಪೋಡಿತ್ತಿನ ಮೇರೆಗೆ ಆದ ದಾಯ ಬೆಚ್ಚ ಹೊಡಿತ್ತಿನ ಪ್ರಕಾಶರ ಯಾನ್ ದಾಲ ಪಂಡೇನೆ ವನಿತಾಗ್ಲಾತೆ ಅಂದ ಆರು ಏರಿಗ ದಾಲ ಪನ್ಪುಜಿ ಪಾತೆರ ತೆಲ್ತದೆ ಪಾತೆರ ಬ್ಯಾಡ್ ಕಮೆಂಟ್ ಪಾಡ ಮಾತ್ರ ಯಾನ್ ನೆರ್ಪೆ ಅವು ಇಂಕ ಆಪುಜಿ ದಾದಾಂಡ್ಯ ದಾಲ ಆತಜಿ ನಿಕ್ಕೇರು ಪಾತಿರ್ನಿ ನಾಯಿಲು ಎಂಕೇರ್ಲ ಈ ಇತ್ತೆ ಬತ್ತದ ನಾಯಿಲು ಕೀಲಿ ಪನೊಡ್ಚಿ ಗೊತ್ತನತ ಎಂಕೇರ್ಲ ಪಾತಿರ್ಜಿ ನೆರ್ದು ಮನಿ ಪೂಜಾರ್ ನಿಕುಲ್ಲ ಬ್ರದರ್ ಸಬ್ ಮಂತ್ ಪ್ಲೇ ಎಂಕೇರ್ಲ ದಾಲ ಬಂತಿಜ್ಜೇರು ಅವರೆಗೂ ಆ ಮಾಲ್ ಪರ್ಪಿಲ್ ಮಾಲ್ ಉಂಡ ಮಾಲ್ ಉಂಡ ಕೇರ್ನೆಕ್ ರಂಜು ಬತ್ತದು ಪಂಡೆ ಅವದಾಯಿಗೆ ಮಾಲ್ ಒಂತ ರೆಸ್ಪೆಕ್ಟ್ ಕೊಡ್ದು ಪಾತಿರ್ಲಿ ಪೊಂಜೋಡ ಗಂಗಸರದಾಯ ಪೊಂಜೋಡ್ಲ ಕೇರ್ನು ಪಂಡದು ಆಯ್ ಪಂಡೆ ಐಕ್ ಮೇರೆ ಕೋಪತ್ತು ನನ್ನ ಅನ್ನಾಗು ಎಂಕ್ ಈ ಏರು ಪಂಡ್ರೆ ಎಂಕ್ ರೆಸ್ಪೆಕ್ಟ್ ಕೊರ್ರೆ ಈ ಪನೋಡ್ಚಿ ಹೆಂಗೆ ಗೊತ್ತು ಅಲ್ಲಿ ತೋಕ ಯಾ ಪಂಡೆ ರಂಜುಡ ಅಂದ
ಆರಂಗೆ ತಮಸೆ ಪಾತಿರ್ ನಾವು ಮತ್ತೆ ಈ ಪಾತೆರ ಬಲ್ಲಿ ಇತ್ತೆ ತಾರ್ ದುಂಬು ಬರೋಂದಿತ್ತಿನ ಅರಿ ಇತ್ತೆ ಬತ್ತಿನದ ಇಂಕಾರ್ ಮಸ್ತ್ ಮಸ್ತ್ ಮದ್ದು ಬತ್ತದ ಎಂಕುಲು ಇಂಚೆನೆ ಪಾತಿರು ವನಿತಾ ಡಾಕುಲು ಪ್ರಕಾಶ್ ಪುರ ಒಟ್ಟಿಗೆ ಪಾತಿರು ಅಲ್ತು ಬಕ್ಕ ಸಾರಿ ಕೇಂಡಿ ಬಕ್ಕಲ ಯಾನ ಲೈವ್ಗೆ ಬರ್ಪುಜಿ ಅಂದಾರ ಪೋಯಿ ಈತೆ ವಿಷಯ ಆರ ಅವೇನು ಮಲ್ಲ ಮಂತೀರಿ ಸೀರಿಯಸ್ ಮಂತೀರಿ ಅವೇನು ಸೀರಿಯಸ್ ಮನ್ಪುನ ವಿಷಯ ನತ್ತವು ಒಕ್ಕಡೆ ಇಜ್ಜಿನಲ್ಲ ವನಿತಾ ಶೋಭಾ ಭಾರತಿ ಅಕ್ಕ ಅನ್ನು ಅನ್ನಿ ನಮ್ಮ ಒಂಜೇ ಫ್ಯಾಮಿಲಿ ಇತ್ತಿಲಕ ಅಂದತೆ ನಮ್ಮ ಅಂಚೆ ಎನ್ನುಡತೆ ಮೇರ್ದಾಯ ಪೊಕ್ಕಡೆಜ್ಜಿನ ಆತ ಪಣ್ಣೆಕ್ ಪೋಡು ಆತ ಪಣ್ಣೆಕ್ ದಾಯ ಪೋಡಾರು ಅಪಗಂಡ ಆರು ಅಂಚಂಡ ಪೋಡಿನಾ ನನರಿ ಬತ್ತದಾಯ ಪಂಡಿನೆಕ್ ಆರು ಪೋಡಿನ ಅಂಚಂಡ ಅಡಿಗೆ ಇಂದೆ ಲೈವ್ಗ ಆರು ದುಂಬೆ ಬರಂದಿತ್ತಿಲ್ಲ ಆರಾವಡು ಈರಾವಡು ವನಿತಾ ಅವ್ರು ಸ್ವಲ್ಪ ಇತ್ತ ಬತ್ತಿನಕುಲು ಅತನಿಕು ಸುರುವೆ ಬತ್ತಿನಕುಲು ಅಂಚ ಬಂದು ಈತಿಲಿ ವಿಷಯಗಾರ ಆತ ಮಾತ ಮಂತದ ಕೋಪ ಮಂತ ಪೋರೆಗೆ ಎಜ್ಜಿ ಇತ್ತೆ ಒಂಜಿ ಪಾತ್ರೆ ಇರೇ ಪನ್ಪೇರು ಅವಾಗ ಈರ ಅರ್ಥ ಮಂತ್ ಪಂಡಿ ಬೊಕ್ಕ ಇರಡೊಂದು ಸಾರಿ ಕೇಂಡ ಈರ ಐಕೊಂಜಿ ಮಾಪ್ ಕೊರ್ಪರ ಇಜ್ಜ ಓಕೆ ಗೊತ್ತಿಜ್ಜಂದೆ ಪಾತಿರ್ಬೇಕ ನಮ್ಮವೇನು ಕಂಟಿನ್ಯೂ ಎನ್ನ ಚಾನಲ್ಗೆ ಏರ್ಲ ಬರ್ರೆ ಬಲ್ಲಿ ಪಂಡದಲ್ಲ ಹೆಂಗೆ ಕೊಂಚ ಜನ ಚಾಲೆಂಜ್ ಪಾಡ್ದು ಇನ್ಸ್ಟಾಗ್ರಾಮುಡು ಅವು ಗೊತ್ತುನೇರಿ ಕಿಶೋರ್ ಪಂಡದು ಎನ್ನ ಚಾಲೆಂಜ್ ಪಾಡ್ದೆ ನಿನ್ನ ಚಾನಲ್ ಏತು ದಿನ ನಡಪುಂಡು ಲೈವ್ ತೂಪ ಏತು ಜನನ್ ಪತ್ತೊಂದು ಈ ಗೊಬ್ಬ ಅಂದು ಎಂಡ ಬಂತೆ ಈ ನಾನು ಎಂಚ ಮನ್ಪು ತೂಕ ಬಂಡದ ಬಂತೆ ಅವೆಲ್ಲ ನಾನು ಶೋಭ ಪೂರ ಆಯ್ತು ಸ್ಕ್ರೀನ್ಶಾಟ್ ಜೊತೆ ಶೋಭಾಗಲ ಕಡುಪುರ್ದಯ್ಯ ತೂಲ ಶೋಭ ಇಂಚ ಪನ್ಪಿ ಅಲ್ಲ ಪಂಡಲು ಅಕ್ಕ ಲೈವ್ ಮನ್ಪುನ ತೋರ್ಚಿ ಏರ್ ಬತ್ತನಲ್ಲ ಅಕ್ಕಲ್ಲ ಈತೆ ಪನ್ನೆ ಲೈವ್ ಬುಡ್ದು ಪೋಡ್ಚಿ ಓಕೆ ಅನ್ನೊನ್ನೆ ಪೋಯಿ ಪಾಡು ಮಲ್ಲಿಚ್ಚಿ ಐಕೆ ಪನ್ನಿ ಇಂಕ 2 ಜನ ಬತ್ತನಲ್ಲ 1 ಜನ ಬತ್ತನ 4 ಜನ ಬತ್ತನ 1 ಗಂಟೆದ ಲೈವ್ ಮಂತದ್ದು ಯಾಂಪೋಪೆ ಆತೆ ವಿಷಯ ಬಕದ ಆಲಿಜ್ಜಿ ಗುಡ್ ನೈಟ್ ಬಾತೆ ಥ್ಯಾಂಕ್ ಯು ಜೆ ಕೆ ಮೂರ್ತಿ ಎಂಕುಲು ಪಾತಿರುವದೆ ಎಂಕುಲ್ದ ಯಾಂದಾಲ ಪಂಡೆಡ ಇಂಚಿನ ಪಂಡಲ್ಲ ಅವು ಸರಿ ಆರು ಪಂಡೇರು ಆರು ಏರ ಬತ್ತು ಪಂಡೇರು ಬಂದ ಅವೇನು ಬೇಜಾರು ಮಂತದ್ದು ಪೋಯಿರತ್ತ ತಪ್ಪತಾ ಅಂಚ ಮಂಪರ ಬಲ್ಲಿತ್ತನಾರು ನಾನು ಬರ್ಪ ಅವಳ ಮುರಂದಿಂಚಿ ಬೈಜ್ಜಿರಿ ನೀ ಬತ್ತಿನ ಜನ ಅವು ಯಾಪಲ ಬತ್ತದಾರ್ಕೆ ಏನು ಬೇರು ಮಾಲುಂಡ ಅಂದು ಐಕಾಯ ಪಂಡಿನಿ ಅಂಚ ರೆಸ್ಪೆಕ್ಟ್ ಕೊರ್ದು ಪಾತಿರ್ಲೆ ಅನ್ನ ಅಂಚ ಮಾಲುಂಡ ಕೇಂದ್ರ ಬೆಲೆ ಆಯ ಒಂಜಿ ಪಂಡಿನ ಸರಿ ತಪ್ಪ ಗೊತ್ತಿಜ್ಜಿ ಅಂಡ್ ಆಯಗೆ ಎಂಚ ಎನ್ನಿ ಅಂಚ ಪಂಡೆ ಅವಕ ಈತು ಕೋಪ ಮನ್ಪರೆಗೆ ಇಜ್ಜಿ ಮಾರ್ಯಾರ ದಾಯಿಗೆ ಒಂಜಿ ಲೈವ್ ಉಡ್ ಬತ್ತದು ಕೋಪ ಗಲಾಟೆ ಪೂರ ಯಾ ಪಂಡೆ ಇರ ಸಾರಿ ಕೇಂಡೆ ಅನ್ನುವನ್ನ ಬೇಜಾರು ಮನ್ಪುರ್ಚಿ ದಾದ ಮನ್ಪುನ್ ಕೆಲವರು ಬೇಗ ಮೂಕುಡು ಕೊಡೀಟೆ ಪುಡು ಅಂದು ಪ್ರಕಾಶನ ಆರಂಚ ಪೋಯರ ಬಲ್ಲಿತ್ತನದ ಆರಿತ್ತೆ ಬರ್ಪಿನ ಲೈವ್ ಗತ್ತ ಏರ್ಪೋರ್ಟ್ ದಿಂಚಿ ಬರೋದಿಲ್ಲ ಸ್ಟಾರ್ಟಿಂಗ್ ದಿಂಚಿ ನಿಕುಲ್ ಮಾತ ಬರೋದಿಲ್ಲ ಸಡನ್ನೇ ಒರಿ ಬತ್ತೆ ಬಂಡದು ಅವು ತಪ್ಪು ಅವ್ರು ಬರಂದ ಕುಲ್ಲುಂಡ ಅವರ್ನ ಇಷ್ಟ ಅಂಚ ಶೋಭ ಎದುರು ಪನ್ಪಾಲು ಯಾನಿಚ್ಚಿ ನಿಕಲ ಮಾಲ್ದೇಶ ನಿಕುಲ್ ಪಾತ್ರ ಬಗ ಆರು ಕೋಪಡ್ ಬೋಪುನಾ ಅವು ಕೆಲವ್ರಿಗೆ ಇಷ್ಟ ಆಪುನ್ ಕೆಲವ್ರಿಗೆ ಇಷ್ಟ ಆಪುನ್ ಜೈಕ್ ದಾದ ಮನ್ಪೇರ ಆಪುನ್ ಪನ್ಪಿನಕುಲು ಮಸ್ತ್ ಪನ್ಪೇರು ನಮ್ಮವೇನು ನಮ್ಮ ಪಾತಿರೋದಿಲ್ಲದ ಅವೇನು ಅರ್ಥ ಮನ್ಪುಡು ಅವು ಬುಡ್ದು ಮಕ್ಕಳು ಮುಂಚೆ ಬರಬಲ್ಲಿ ಬೊಕ ಆಯ್ ಸಾರಿಲ ಕೇಂಡಿ ಆಯ್ ದುಮ್ಮದಲ್ಲ ಕೆಜ್ಜೆ ರಂಜು ಆಯ್ ಮಸ್ತ್ ಉಂದತೆ ಪಂಡೆ ಸಾರಿ ಕೇಂಡಿ ಅನ್ನೊನ್ನ ಸಾರಿ ದೂರತೆ ಅನ್ನ ಸ್ಕ್ರೀನ್ಶಾಟ್ ನೆಟ್ ತೂಲೆ ಮಿತ್ತಿಡು ಸಾರಿ ಕೇಂಡಿ ತಪ್ಪಣ್ಣಲ್ಲ ಪಂಡೆ ಬೇಜಾರು ಮಲ್ಪಚ್ಚ ಅನ್ನೊನ್ನ ಪಂಡಿನ ಸಾರಿ ಆರು ಆತ ಪಕ್ಕಲ ಮಂತಂದು ಪೋಯಿ ಎಂಕಿತ್ತೆ ತು ಸುಮಾರು ಜನ ಪಂಡೇರು ಈ ಪೋದು ಚೆಪ್ಪುಲೆ ಯಾನ್ ಅಂಚ ಪಂಡಿ ಬೆಟ್ಟಿಗೆ ಲೈವ್ ಬರಂದಗುಲ್ವೇನಾ ಎಂಕಿ ಜನಕ್ಕೂ ಬೋಡಣ ಯಾನ್ ಲೈವ್ ಮನ್ಪೊಡೆತ ಎಂಕಿ ತತ್ತದ ಬಾಯಿ ನಿಂದೊಂಜಿ ಕಾಲು ಇಲ್ಲೇ ವಿಷಯ ಎಂಕೊಂಜಿ ಬಾಯಿ ಬತ್ತಿಲಕ್ಕ ನಿರ್ಪೀರ್ ಲೈವ್ಡು ಬಪ್ಪರ್ ಪಾತಿರ್ವೇರು ಅಂಚಾಂಡ ಯಾನ್ ಲೈವ್ ಬುಡ್ದು ಮನ್ಪದ ಬರಿಡು ಕುಲ್ದೋಡಿತ್ತಲು ಯಾನಿದ್ದು ಲೈವ್ ಬುಡ್ದು ಪೋಯೇನಾ ಆಂಡಲ್ಲ ಯಾನ್ ಲೈವ್ ನಾಚಿಗೆಟ್ಟದು ಬರೋದಿಲ್ಲ ದಯ ಗೊತ್ತಿಲ್ಲ ಎಂಕು ಪಂಡದ ಎಂಕ್ ಜನಕ್ಕುಲು ನಿಕುಲು ಮಾತ ಕಾತೊಂದಿಲ್ಲ ರೈಕೋಸ್ಕರ ಬರ್ತೀನಿ ಅವು ಬಿಡ್ದು ಇಂಚ ಮಂತನ ಇಂಚ ಪಲ್ಲೆಗೆ ಅವೇನು ಪೂರ ಮನಸ್ಸು ದೀವಂಡ್ರ ಬಲ್ಲಿ ವನಿತಾ ವನಸಾಂಡ ದಾದ ಸ್ಪೆಷಲ್ ಅವು ಪೂರ ಮನಸ್ಸು ದೀಪನ ಹತ್ತು ಗೊತ್ತಾನೆ ಆರಂಚ ಮಂತ ಹೆಂಗೆ ಬೇಜಾರು ವನಿತಾ ಪೋಯಲ್ಲ ಅಂದು ಇನ್ನು ಶೋಭಾ ಇಜ್ಜಲ್ಲ ಅಲ್ಲಿಗೆ ನೀ ಫಂಕ್ಷನ್ಗೆ ಅಂಚೆ ಇನ್ನು ಶೋಭಾ ಇಜ್ಜಿ ಆ ಕಡೆ ಬಂತಲ್ಲ ಮೆಸೇಜ್ ಮಾಡ್ತದೆ ಇನ್ನು ಯಾನ್ ಇಜ್ಜಾಕ ಅಂದು ಯಾನಾಯ್ಕದ ನಂತು ಲೈವ್ ಮನ್ಪರ ಬಲ್ಲಿ ಆತ ಪಗೆಳ್ಳಿ ಮನ್ಪುಡು ಲೈವ್ ಮುಂಜೆ ಪುರ್ತು ಮನ್ಪುಂಡು ನೈಟ್ ಬುಡ್ದು
ಮಧ್ಯಾಹ್ನ ಒಂಜರಂಟಿ ಸ್ಟಾರ್ಟ್ అయిన ಲೈವ್ ಒಂಜರ రెడ్డర ಮುಟ ಮನ್ಪೊಡು. ಓ ವನಿತಾ ಅಲ್ಪೋಯಲ್ ಉಲ್ಲಲ ಇಜ್ಜಿ ಪ್ರಕಾಶನ್ನ ಎಗ್ ಎಂಕೆಲ್ಲ ಕೋರಿ ಇನಿ ತರ್ ಎಂಕಿನ ದಾಲ್ ಎಂಕ್ ಬಡ ವಿಜ್ಜಿ ಮನಸೇ పొడిచింది తోచింది మండపోయి తరబేనే ಎಂಕುಂಡಗೆ ಓ ಪ್ರಕಾಶರ ಎಂಕ್ ಮೈಗ್ರೇನಿಂಗ್ ತರಬೇನೆ ಮರದಪಲ್ಲೆ ಒಂಜಿ ಜೋರಿಗೆ ತರಬೇನೆ ಮೈಗ್ರೇನ್ ಆತುಂಟು ಎಂತ ತರೆ ಕುತ್ತುನೆ ಎಂಕ್ ಈ ಮಂಡೆ ಉಂಡತೆ ಮಧ್ಯಾಹ್ನ ಜೈದಿನಾಲು ಯಾನ್ ಜೆತ್ತನ ಗೊತ್ತಾಗ್ಬಿಟ್ಟು ಪುರ ಕಣ್ಣು ಪುರ ತರಬೇನೆ ಅಂಡ ಮೋನೆ ಪುರ ಬಾಪುನೆ ಎಂಕ್ ಎಗ್ ಫ್ರೈ ಉಂಡ ಈ ಪೊಂಜವೆ ದಾದ ಸ್ಪೆಷಲ್ ಎಂಕ್ ದಾಲಿ ತಗೊರ್ಸಲೆ ಸಾರು ಇನ್ನು ಶನಿವಾರ ಅದೇ ನಡಪು ತರಬೇನೆ ತರಬೇನೆ ಮೈಗ್ರೀನ್ ದಲ್ಲ ಮರ್ದುಂಡ ಇತ್ತು ಸ್ಟಾರ್ಟ್ ಆಯ್ತು ನಿಂಗೆ ಕೂಡ ದಾದ ಅಂದು ಗೊತ್ತಿಚ್ಚು ದೊಂಬುಡು ಪೋಂಡು ಅಂಚನೆ ಆಪುಡ ಅದನ್ನು ಮೀನು ಖಾಲಿ ಅಲ್ಲ ಬರ್ತೈತೆ ಅಲ್ಪ ಕಡಲ ಮಗೆ ಆಯು ಕೊಡ್ತೀನ ಮೀನು ಗೊತ್ತಾನೆ ಮಸ್ತ್ ಇತ್ತಿರ ಪೂರ ಖಾಲಿ ನನ್ನ ಪೂಡು ಬಣ್ಣ ಮುಳ್ಳದಿ ನೋಡಿ ಆ ನಗ್ಗಿ ದಾಟಿ ಐಕೆ ಗ್ಲಾಸ್ ಓಕೆ ಬಾಯ್ ಗುಡ್ ನೈಟ್ಗೆ ಐಕ್ ಗ್ಲಾಸ್ ಪಾಡೋಡು ದಾನೆ ವನಿತಾ ಬಲ್ಪುನು ಇಜ್ಜಿ ಗ್ಲಾಸ್ ತತ್ತು ಇಂಕ ಮೈಗ್ರೀನ್ ಆಯ್ತು ಓ ಪುತ್ತೂರು ಬಣ್ಣುಂಡತೆ ವಿಕ್ಸ್ ಬಾಡ್ನುಂಡತೆ ಕಕ್ಕೆರೆ ಬರ್ಪುನು ಇಂಕ ಮೈಗ್ರೀನ್ ಆಯ್ತು ಏರ್ಲಿಜ್ಜಿ ವನಸ್ ಮಲ್ಪೊಡು ಏರಿಗೆ ಎಂಕ ವನಸ್ಗೆ ಮನ್ನ ವನಸ ಏಪಲ ಬಂದಿರ್ತಾರೆ ಬೆನ ಬೊಬ್ಬು ಜತ సూకాపు మెంట ప్లస్ ఇందులో ఆయకాపు సరే ఎటు దప్ప మరి నరతదక ఓకే బాయ్ ಅಂಚನೆ ಗುಡ್ ನೈಟ್ ಆಲ್ ಟೇಕ್ ಕೇರ್ ಬಾಯ್ ವನಿತಾ ಬಾಯ್ ಅವ ಎಲ್ಲ ದಿಕ್ಕಗ ಎಲ್ಲ ಆಂಡ ಮಧ್ಯಾಹ್ನ ಆಗ ಲೈವ್ ಅನ್ಪ ನೈಟ್ ಬರ್ಚಿ ತೂಕ ಮಧ್ಯಾಹ್ನ ಬರ್ತಕ್ಕೆ ಬತ್ತಿನ ಜನ ಬರ್ಪೇರು ಓಕೆನಾ ನೈಟ್ ಬರ್ಚಿ ನಮ್ಮ ಮಧ್ಯಾಹ್ನ ಮನ್ಪುಗ ವನಿತಾ ಬೇಜಾರ್ದಿ వచ్చి ಮಾರ ನಮಿತೆ ಏರ್ಲ ಹಾಯ್ ವನಿತಾ ಅಲ್ಲ ವನಿತಾ ಕಲಮಗೆ ಏರ್ಲಿಜ್ಜೇರಿಯಾ ಕುಯ್ದು ಇನಿ ಬಕ ಶನಿವಾರ ಏರ್ಲಿ ಪೂಜೆರು ಎಂಕುಲುಲ್ಲ ಉಲ್ಲರ ഞാൻ നീല പോയരാ തന്നെ ತರ ಐಸಪ್ ಬರೆ ಕೋಲ್ಡ್ ಮುಟ್ಟ ಐತೇನು ನಿನ್ನ ದಿಗ್ಗಲದ ಗಲಾಟೆನ ಗಲಾಟೆ ಕರ್ಮ ನಿನ್ನ ಐಕ್ ಪುತ್ತೂರುಡು ಮರ್ದು ಕೊರ್ಪೇರು ಇಲ್ಲಾಡು ಅಂದೆ ಫುಲ್ ಕಂಪ್ಲೀಟ್ ಕಮ್ಮಿ ಆಪುಂಡ ಎಂಕ್ ಇಂಚೋ ಕೂಡ ಇತ್ತಿಂಡು ಒಂತೆ ಕಮ್ಮಿ ಆದ ಇತ್ತಿಂಡು ಬೊಕ ದೊಂಬುಗ್ ಪೋಂಡ ಮಾತ ಆಪು ಜಂಕ್ಲೆಗ್ ಮೈಗ್ರಿಂದಕುಲು ದೊಂಬು ಬೂರಲ್ಲಿ ಮಂಡೆಗ್ ಎಂಕ್ ಜಾಸ್ತಿ ಐನಿ ರಾತ್ರಿ ಸ್ಟಾರ್ಟ್ ಆತನ ಕೋಡೆ ಕಾಂಡ್ ಲಕ್ಕನಗುಂಡು ಲಕ್ಕೆರ ಆಪುಂಡ ಇಂಕ್ ಬೊಕ ಬೇಗ ಬೇಲೆ ಮಂತಿ ಮಧ್ಯಾಹ್ನ ಒಂತೆ ಪೂರ್ದು ಜೆತ್ತಿನಲ್ಲಿ ಗೊಂತ ನಿದ್ರೆ ಬರ್ತಿನಾಲು ಬಯ್ಯಗೆ ಲಕ್ಕಿನಿ ಅವು ಲಕ್ಕನಾಗ ಕಣ್ಣು ಮೊನಂತೆ ಬಾತ್ ಪೋಪುಂಡು ಉತ್ತುರು ಮುಟ ಪೋಡ ಬೇತೆ ಒಲ್ಲ ತಿಕ್ಕುಜಾ
ಐಕ್ ಪತ್ತೆ ಮನ್ಪೊಡಿಗೆತ್ತ ಮೂಲುಂಡಿ ಮುಲ್ಪ ಎಂಕಲ್ ಅಲ್ಪ ಕಾನಾಡು ಕಿಲ್ಪಿನ ಮರ್ದುಂಡು ಅವಳು ಪತ್ತೆ ಮನ್ಪೊಡಿಗೆ ಓ ಪುತ್ತೂರು ಅಲ್ಪ ಪತ್ತೆ ಮನ್ಪೊಡಿ ಐಸ್ ತಿಂಡ್ರೆ ಬೆಲ್ಲಿ ಕೋಲ್ಡ್ ತಿಂಡ್ರಲ್ಲಿ ಐಸ್ ಕ್ರೀಮ್ ತಿಂಡ್ರೆ ಬೆಲ್ಲಿ ಕೋರಿಮ ತಿಂಡ್ರಲ್ಲಿಗೆ ಗುಡ್ ನೈಟ್ ಪುಂಜವೆ ಹಾಯ್ ಕೋಟ್ಯಾನ್ ಪ್ರಕಾಶರ ಲೈಕ್ ಕೊರ್ಲೆ ಬಕ ವನಿತಾ ದಾನೆ ನೈಟ್ ಇಜ್ಜಿ ರಾಧೆ ಅದು ಮಧ್ಯಾಹ್ನ ಮಂತು ಕಾವಂಡದು ಎಲ್ಲ ಐತರತಿ ಜನ ಪೂಜೇರಿ ಪೂಜೇರಿ ಏರ್ಲೆ ದುಂಬುದಲಕ್ಕ ಇಜ್ಜಿಯೇ ಪ್ರಕಾಶ ಎನ್ನ ಪೂರ ಚಾನಲ್ ಉಂಡು ಹೈಡ್ ಮಲ್ತೀತೀರಿ ಎಂಚಿನ ಹೈಡ್ ಮಲ್ದಿರಂದು ಗೊತ್ತಿಜ್ಜಿ ಪ್ರಕಾಶರ ಇನಿ ತೂಪೆ ಲೈವ್ ಉಡಿಯ ನೆಟ್ ಬ್ಲಾಕ್ ಲಿಸ್ಟ್ ನಮ್ಮ ವೈಟಿಗೂ ಫುಲ್ಲು ಬ್ಲಾಕ್ ಎಲ್ಪ ಚಾನಲ್ ಬ್ಲಾಕ್ ಮಂತಿತ್ತೇರು ಜನಕ್ಕಳು ಏರ್ನ ಬೇಲೆ ಅಂದು ಗೊತ್ತು ನಾವು ಆಯಿ ಕಿಶೋರು ಸಾ ಆಯ್ದು ಪೂರ ಚಾನಲ್ ಮಂದಿನ ವನಿತಾ ಗುಡ್ ನೈಟ್ ವನಿತಾ ಗುಡ್ ನೈಟು ಕಂಪ್ಲೀಟ್ ಕಮ್ಮಿ ಆಪುಂಡು ಎನ್ನ ಮಿಸ್ಸಸ್ಗೆ ಬರ್ತಿತ್ತು ನಿಟ್ಟೆಜ್ಜಿ ಅಂದೆ ಓಲಿಯ ಪುತ್ತೂರುಡು ಪಂಡ ಪತ್ತೆ ಮನ್ಪೆರುಂಡ ಐಕ್ ಪತ್ತೆದಲ್ಲ ಮನ್ಪೆರುಂಡ ಪಂಡ ಅವು ತಿಂಡ್ರ ಬಲ್ಲಿ ಇಂದು ತಿಂಡ್ರ ಬಲ್ಲಿ ಅಂಚದಲ್ಲ ಉಂಡೆ ಪುತ್ತೂರುಡು ಓಲಿಯೇ ಅಕಲಂಚ ಕಾಂಟ್ಯಾಕ್ಟ್ ಮಾತ ಮಂತು ಪೋಡ ಇಲ್ಲಾಗ ವನಸಾಂಡ ವನಿತಾ ಇಜ್ಜಿ ಇತ್ತೆ ಮಲ್ಪುನು ಬಾಯ್ ಅಕ್ಕ ಬಾಯ್ ಮೂರ್ತಿ ಬಾಯ್ ಬಾಯ್ ವನಿತಾ ಬಾಯ್ ಪ್ರಕಾಶರೇ ಬಾಯ್ ಬಾಯ್